ಮೇನದ ಸಾದಿಡೆ ಪೊರ್ಲುದ ಗೆಲ್ಮೇನ ಬಂಟೆರೆನ ಕೂಟುಡು ಸಮ್ಮಿಲನ ಬಂಟೆರೆನ ಕೂಟುಡು ರಂಗಾಡಿದುಳು ನಾಡಿ ಅರ್ತಿಡೆ ಅರ್ಲಿನ ಪ್ರೀತಿದ ತುಡರಿಡಿ ಅತ್ತಲೆ ರೆಂಗಾದಿ ಸತ್ಯೋಡು ಗೆಲ್ದುನ ಜೀಟಿಗೆ ಅಲ್ಲಿಡೆ ಬಂಟೆರೆ ಸಮ್ಮಿಲನ ಯುವ ಪಂಡ ಸಂಭ್ರಮ ಬೈದಿನ ಮಾತಿರಲ್ಲ ಇನಿತ ಈ ಪೊರ್ರದ ಕಾರ್ಯಕ್ರಮಕ್ಕೆ ಮೋಕೆಡಿ ಎದುಕೊಳೋದಿಲ್ಲ ಜಿಲ್ಲಾ ಮಟ್ಟದ ಬಂಟರ ಯುವ ಸಮ್ಮಿಲನ 2017 ಕಾರ್ಯಕ್ರಮ ನಡತೊಂದುಂಡು ಈ ಕಾರ್ಯಕ್ರಮದ ವಿಶೇಷತೆ ದಾದ ಅಂದು ಬಂದಾಗ ಪೊರ್ಲುದ ಬಂಟೆ ದಿನಕಲು ಬಂಟೇರ್ನ ಬಗ್ಗೆ ಪನಡುಂದಿಜ್ಜಿ ಅಕಲ್ ಏಪಲ ಪೊರ್ಲೆತೆ ಮೋನೆಡೆ ಮೀಸೆತ್ರ ನನಾತು ಪೊರ್ಲು ಮೀಸೆ ಇಜ್ಜ ಅಂಡ್ಲ ಪೊರ್ಲೆ ಆಂಡ ಬಂಟೆ ದಿನ ಬಗ್ಗೆ ಪೊರಡುಂದ ಆಂಡ ಮುಂಡೋಡು ಮಿನ್ಕುನ ಐಸಿರದ ಕುಂಕುಮ ತರನಿಲ್ಕೆ ಮಲ್ಲಿಗೆದ ಪುರ್ಪ ತುತ್ತೊಂದು ಐಸಿರದ ಪಟ್ಟ ಸೀರೆ ಕಾರಡು ಕಾರ ಉಂಗಿಲ ಕಾರಡು ಕಾರಗೆಜ್ಜೆ ಕೈಟು ಒಡ್ಡುಂಗಿಲ ಕೈಟು ಕೈಯಗಾಜಿ ಆಂಡ ಅಲ್ಲ ಜೀವನ ಅಕೇರಿಡಿ ಬರ್ಪುಣು ದಾದ ಅಂದು ಪನ್ನಗ ಅಷ್ಟ ಪವಿತ್ರವಾಯಿ ನಂಚಿನ ಆ ಮಾಂಗಲ್ಯ ಬರಿಯರೆ ಬಾಕಿ ಪೊಂಜೋಲೆಗೆ ಐ ದುಂಬೆ ಮೂಲ್ ಸೇದಿನ ಏತೋ ಅಪ್ಪೆನಕಲ್ ದುರ್ಬೀನ್ ಕನ್ನಡ ಮಗೆ ಎತ್ತಿನ ಪೊದುಕಾವು ಅಲ್ಲ ತೂ ಒಂದು ನಿಖಲ್ ಐಗೋಸ್ಕರ ಕುಡೋರ ನಿಖಲ್ ಮಾತಿರಲ್ಲ ಮೋಕೆಡ್ ವೆಲ್ಕಮ್ ಮಲ್ತೊಂದು ಈತ ಜನ ಉಳಿರೋರು ಜೋರಾದ ಸ್ಟಾರ್ಟ್ ಮಲ್ಪುಗ ಬಣ್ಣ ನಮ್ಮ ಸ್ಟಾರ್ಟ್ ಮಲ್ಪುಗನ ಓಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ತುಳುನಾಡದ ಪೆರ್ಮೆದ ಮಿಸ್ಟರ್ ಬಂಟ್ ಕಂಟೆಸ್ಟೆಂಟ್ಸ್ ನಗಲು ವೇದಿಕೆಗೆ ಬಣ್ಣಗ ನವದಾದ ಮಲ್ಪೋಡು ಒಂದು ಬಣ್ಣ ಜೋರಾಯನಂಚಿನ ತಾಟಿದ ಮಾನಾದಿಕರೋಡು ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ದ ಸೆಕೆಂಡ್ ರೌಂಡ್ ವೆಸ್ಟರ್ನ್ ರೌಂಡ್ ಈ ವೆಸ್ಟರ್ನ್ ರೌಂಡ್ 15 ಜನ ಆಣುಲು ವೇದಿಕೆಗೆ ಬರೋಂದುಳ್ಳೇರು ತುಳುನಾಡದ ಪೆರ್ಮೆದ ಗಟ್ಟಿ ಜವನಿಯರು ವೇದಿಕೆಗೆ ಬಣ್ಣ ನಮ್ಮ ತಾಟಿ ಒಂತೆ ಗಟ್ಟಿ ಹಿಡ್ಕೋರ್ಕ ಸೊ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಅಂಡ್ ವೆಲ್ಕಮ್ ಮಿಸ್ಟರ್ ಬಂಟ್ ಕಂಟೆಸ್ಟೆಂಟ್ಸ್ ಆನ್ ಸ್ಟೇಜ್ Fuck no.
ಓಕೆ ಸೊ ಕುಡೋರ ಜೋರ ನಚ್ಚಿನ ತಾಟಿ ಬರಡು ಬಾರಿ ಪೊರ್ಲುದ ಆನುಲು ನಮ್ಮ ಬಂಟೆರ್ ವೇದಿಕೆಡು ಬಾರಿ ಪೊರ್ಲುದ ಐಸಿರದ ಒಟ್ಟುಗು ನಿಖಿಲೆದುರು ಆಶೀರ್ವಾದ ಬೈದೇರು ಅಣ್ಣ ನನ್ನಲ ಉಮಿಲಾಕಿಲಾಕ ಹಾಕೊಂದು ಹೊರ ಜೋರ ನಚ್ಚಿನ ತಾಟಿ ಕೊರೋಲಿಯಾ ಥ್ಯಾಂಕ್ ಯು ಸೋ ಮಚ್ ಸೊ ಈದ್ ಜನ ಮೂಲುಲ್ಲೇರು ಈದ್ ಜನ ವೆಸ್ಟರ್ನ್ ರೌಂಡ್ ನಿಖಿಲೆದುರು ಬೈದೇರು ಸೊ ಇತ್ತೆ ನಮ್ಮ ಜಡ್ಜಸ್ ನಾಗಲ್ದಾದ ಮಲ್ಪೇರು ಒಂದು ಪನ್ನಗ ಎನ್ಮ ಜನ ಆಣುಲೇನು ಸೆಲೆಕ್ಟ್ ಮನ್ಪೇರು ಎನ್ಮ ಜನನ ಸೆಲೆಕ್ಟ್ ಮಲ್ತಿದ್ದ ಬೊಕ್ಕ ಹಾಕ್ಲೆ ಕ್ವೆಶನ್ ಆನ್ಸರ್ ರೌಂಡ್ ಉಪ್ಪನಾಡ ಇತ್ತೆ ವಿ ಹ್ಯಾವ್ ಅ ಟೈಮ್ ಫಾರ್ ಯು ಆಣುಲೇನು ಕಡಪಾದು ಪೊಣ್ಣುಲೇನು ವೇದಿಕೆಗೆ ಲೆಪ್ಪುವ ಐಟ್ಲ ಎನ್ಮ ಜನ ನೆಟ್ಲ ಎನ್ಮ ಜನ ಸೆಲೆಕ್ಟ್ ಮನ್ಪುವ ಫಸ್ಟ್ ಆಫ್ ಆಲ್ ಈತ ಆಣುಲುಲ್ಲೇರು ಸೊ ಆಣುಲೆಗೆ ಮಾತೇರ್ಲ ಒಟ್ಟಾದು ಕುಡೋರ ಜೋರ ನಂಚಿನ ಕ್ಲಾಪ್ಸ್ ಕೊರ್ಲಿ ದಟ್ಸ್ ವೆರಿ ಇಂಪಾರ್ಟೆಂಟ್ ಥ್ಯಾಂಕ್ ಯು ಸೊ ಈ ಜನ ಆನುಲೆ ಕೊಡೋರು ಆಲ್ ದ ಬೆಸ್ಟ್ ನಿಕ್ಲೆಟ್ ಎನ್ಮ ಜನ ಮಾತ್ರ ಸೆಲೆಕ್ಟ್ ಆಪರು ಎನ್ಮ ಜನಕ್ಕೆ ಜಡ್ಜಸ್ ನಾಕಲ್ ಕ್ವೆಶನ್ ಅಂಡ್ ಆನ್ಸರ್ ರೌಂಡ್ ಉಪ್ಪುಂಡು ಆ ಕ್ವೆಶನ್ಗೆ ಏರು ಎಂಚ ಆನ್ಸರ್ ಮನ್ಪೇರು ಬಂದು ನಮ್ಮ ಮಾತು ಒಂತೆ ಕುಲ್ಲುದು ಉಂತುದು ಜೆತ್ತದು ಅರ್ಧ ನಿದ್ರೆಡು ತೂಕ ಸೊ ಇತ್ತೆ ನಿಕ್ಲೆದುರು ಪೊಣ್ಣುಲೆಲ್ಲ ತೊಂದುಲ್ಲ ಮಿಸ್ ಬಂಡ್ ಕಂಟೆಸ್ಟೆಂಟ್ಸ್ ನಕಲ್ ರೆಡಿ ಆದ ನಿಕ್ಲೆದುರು ವೆಸ್ಟರ್ನ್ ರೌಂಡ್ ಬರಿಯರ ಸಿದ್ಧಾತೇರು ಜೋರಾಯ ನಂಚಿನ ತಾಟಿದೊಟ್ಟಿಗೂ ಪ್ಲೀಸ್ ಪುಟ್ ಯುವರ್ ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಮಿಸ್ ಬಂಡ್ 2017 contestants on stage.
Thank you. ಬಂಟರ ಸಮ್ಮಿಲನ ಯುವ ಪಂಕ ಸಂಭ್ರಮ. ಸೊ ನಿಕ್ಲೆ ಮಾತಿರ್ಲ ಗೊತ್ತೇ ಉಂಡು ಮಿಸ್ಟರ್ ಬಂಟಾವಡ್ ಮಿಸ್ ಬಂಟಾವಡ್ ಕಾರ್ಯಕ್ರಮದ ಅಕೇರಿ ಬನ್ನಗ ಫೈನಲ್ ಆದ ಎನ್ಮ ಜನ ಆನುಲೇನು ಎನ್ಮ ಜನ ಪೊಣ್ಣುಲೆ ನಮ್ಮ ಸೆಲೆಕ್ಟ್ ಮನ್ಪುವ ಸುರುಕಾದ ಆನುಲ್ ಒಂತ ರೆಸ್ಟ್ ತೊಂದು ತಯಾರಾದುಲ್ಲೇರು ಎನ್ಮ ಜನ ಆನುಲೆ ನಮ್ಮ ವೇದಿಕೆ ಫೈನಲಿಸ್ಟ್ ಆದ್ಲಿಪ್ಪುಗ. ಓಕೆ ಅದ್ವಿತಿ ಶೆಟ್ಟಿ ಎಂಚೋಲ್ಲರು ಯಾನ್ ಮಸ್ತ್ ಹುಷಾರುಲ್ಲೆ ಮಸ್ತ್ ಹುಷಾರುಲ್ಲರು ಇತ್ತೆ ಈರ್ ಬಾತ್ ಬೊಕ್ಕ ಗೊತ್ತಿಜಿ ದಾದಾ ಪುಂಡ್ ಪಂಡ್ ಏನದ ಡೆಂಗ್ಯೂ ಓಕೆ ಮಸ್ತ್ ಹುಷಾರುಲ್ಲರು ಈತ ಜನ ತಯಾರಾದಿದ್ದ ಟಾಪ್ 10 ಪಂಡರಿ ಟಾಪ್ 8 ಬಾಯ್ಸ್ಗೋಸ್ಕರ ಕಾತೊಂದುಳ್ಳೇರು. ಸೊ ಟಾಪ್ 8 ಬಾಯ್ಸ್ ವಾ ಪ್ರಿಫರೆನ್ಸ್ ಮಿತ್ತಿರ್ ಸೆಲೆಕ್ಟ್ ಮಲ್ತೊಂದುಳ್ಳೇರು. ಫಸ್ಟ್ ಆಫ್ ಆಲ್ ಎಂಕ್ ಒಂದೊಂಜಿ ಪನೋಡಿತ್ತ ಬ್ಯಾಕ್ ಸ್ಟೇಜ್ ಉಪ್ಪುನ ಬಾಯ್ಸ್ ಬೊಕ್ಕ ಗರ್ಲ್ಸ್ಗೆ ಪೂರೇರ್ಲ ವಿನ್ನರ್ಸ್ ಆಯ್ರೆ ಸಾಧ್ಯ ಹೆಚ್ಚಿ. ಸೊ ಡೆಫಿನೆಟ್ ಆದ ಎಂಕ್ ಲೈಕ್ ಟಾಪ್ 8 ಚೂಸ್ ಮನ್ಪೆರೆ ಒಂಜಿ ಅವಕಾಶ ಕೊಡ್ತೇರು. ನಿಕ್ಕುಲ್ ಎಂಕ್ಲೇನ ಜಡ್ಜ್ಮೆಂಟ್ನು ತಪ್ಪಾದ ದೆತೊನರೆ ಬಲ್ಲಿ. ಫಸ್ಟ್ ಆಫ್ ಆಲ್ ಎಂಕುಲ್ ಮೂಲು ನಿಕ್ಲೇನ ಕಾನ್ಫಿಡೆನ್ಸ್ ನಿಕ್ಲೇನ ಇಂಟ್ರೊಡಕ್ಷನ್ ನಿಕ್ಕುಲ್ ಎಂಚ ಪಾತಿರ್ದಾರು. ಸೆಕೆಂಡ್ಲಿ ಅವು ಬುಡ್ದು ನಿಕ್ಲೇನ್ ಲುಕ್ಸ್ ಪಂಡ ಯಾ ಪನ್ಪುನಿ ಅಟೈರ್ ಐನ್ಲ ಎಂಕುಲ್ ಕನ್ಸಿಡರ್ ಮಂದ. ಸೊ ಅವತ್ತಂದು ಇತ್ತೆ ಕ್ವಶನ್ ಆನ್ಸರ್ ರೌಂಡ್ ಬೊಕ್ಕ ಫೈನಲ್ ಜಡ್ಜ್ಮೆಂಟ್ ಬರ್ಪುಡು. ಥ್ಯಾಂಕ್ ಯು ಸೋ ಮಚ್. ಈ ರೀತಿ ಪಾತಿರೋರು ಗೊತ್ತಿತ್ತು ನಾನು ಈ ಪ್ರಶ್ನೆಗೆ ಎಂದೆ ಆಂಡಲ ಬಾರಿ ಪೊರ್ಲುಡು ಬುಡ್ಪಾದ SL ನಮ್ಮ ಪಂಡೇರು ಆ ರೀತಿ ಜಡ್ಜ್ಮೆಂಟ್ ಕ್ರೈಟೀರಿಯಾ ಉಂಡು ಪಂದು. ಸೊ ನಿಖಿಲಿತ್ತೆ ಒರಿಯೊರಿಯೇ ಸೇರದು ಯು ಹ್ಯಾವ್ ಟು ಕಾಲ್ ದ ಕಂಟೆಸ್ಟೆಂಟ್ಸ್ ಆನ್ ಸ್ಟೇಜ್. ಫಸ್ಟ್ ಇರೇರ್ದೆ ಶುರು ಮನ್ಪುಗ. ಸೊ ಒಂದು ರ್ಯಾಂಡಮ್ ಆರ್ಡರ್ ಮಾರ್ಕ್ಸ್ದ ಲೆಕ್ಕಡತ್ತು. contestant number 9. Contestant number 9. Can we have contestant number 9 on stage? Contestant number 1. Contestant number 1. Contestant number Padradu. Contestant number 12, Padradu. Next, contestant number 4. Okay, so contestant number Padradu ವೇದಿಕೆ ಬರೋದುಲ್ಲೇರು. ವೈಲ್ಡ್ ಬೊಕ್ಕ contestant number 4. Contestant number 3. Contestant number Muji 3. Right? Yeah. Contestant number Aji. Contestant number Muji ಇರುವಾಗ contestant number Aji. ಹೌಸಿ ಕಪಿಲ ಹೌದು. Contestant number Padimuji 13. Contestant number 1 and 3 13 Padimuji. How many up now?
ಓಕೆ Contestant number 10. ಕಂಟೆಸ್ಟೆಂಟ್ ನಂಬರ್ 10 10 ಎಂಕ್ಲೆಗ್ ಓಕೆ ಸೊ ಎನ್ಮ ಜನ ಫೈನಲಿಸ್ಟ್ ಆನಲು ಸೆಲೆಕ್ಟ್ ಆತಾರೆ ಅಂಡ ನಮ್ಮ ಕುಡ್ಲದಾಕಲು ನಮ್ಮ ಉಡಲ್ ಒಂತೆಮಲ್ಲ ಮನಸ್ಸು ಒಂತೆಮಲ್ಲ ನಮ್ಮ ಜಡ್ಜಸ್ ನಾಕಲು ಪಾಪ ಏತೋ ಪರಕ್ಕೆ ಪಂಡದ ಪಿರ 2 ಜನ ಸೆಲೆಕ್ಟ್ ಮಲ್ಪುವರಿಗೆ 2 more ರೈಟ್ ಓಕೆ ಟಾಪ್ 10 ಸೆಲೆಕ್ಟ್ ಮಂತೊಂದು ಐಗೋಸ್ಕರ ಜೋರ ಎನಚಿನ ತಾಟಿ ಗುರೋಡು ಓಕೆ ಸೊ ನದರ್ 2 ಇದು ಬರ್ತುಗ ಎನ್ಮ ಜನ ಅಂತ ಬಂದಾಗ ಅವ್ರ ದಿನಗಳು ಮಾತ್ರ ಪುಲಿ ಪೆರಸರು ಮಲ್ತು ಪೇರು ಆಂಡ್ಲ 2 ಜನ ಪಟ ಪಟ್ಟದ್ಲು ಪ್ಲೇ ದಟ್ಸ್ ಅದರ್ 2 ನಂಬರ್ 7 Number 7. The last final contestant. Here. contestant number 2 Contestant number 2 makes it to the final of top 10 Mr. Band contestants. ಓಯ್ ಥ್ಯಾಂಕ್ ಯು ಸೊ 10 ಜನ ವೇದಿಕೆದ ಮಿತ್ತು ಉಂತೊಂದೇರು ನಿಗಳು ಮಾತಾಡ್ರ ಗೊತ್ತಿತ್ತಿಲ್ಲ ಯಾಕಂದ್ರೆ ಬಾರಿ ನಿರೀಕ್ಷೆದ ರೌಂಡ್ ಒಂದು ದಾಯಿಗಂದು ಪನ್ನಗ ಈ ರೌಂಡ್ ಪುದರೆ ಕ್ವೆಶನ್ ಆನ್ಸರ್ ರೌಂಡ್ ಒಂದು ಬಂದು ಖಾಲಿ ಮೋನೆಡ್ ಮಾತ್ರ ಪೊರ್ಲತ್ತು ವಾ ರೀತಿ ಮಂಡೆಡ್ ಲಕ್ಕಲ್ ಪೊರ್ಲುಂಡು ತಿರ್ಲುಂಡು ಬೊಂಡು ಉಂಡು ಒಂದು ಬಂದು ತೂಪು ನಂಚಿನ ಟೈಮ್ ದಾಯಿಗಂದು ಪನ್ನಗ ಈ ರೌಂಡ್ ಜಡ್ಜಸ್ ನಗಲ್ಕೆ ಏನು ನಂಚಿನ ಪ್ರಶ್ನೆಗೆ ಆ ರೀತಿ ಉತ್ತರ ಪನ್ಪಿನ ಗೊತ್ತಾಪಡು ಐಕ್ ಈ ತರ ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತಿ ನಂಚಿನ ನಿತೇಶ್ ಶೆಟ್ಟಿ ಎಕ್ಕರ್ ವೇದಿಕೆ ಬರೋದು ಲೇರ್ ಜೋರ ನಂಚಿನ ತಾಟಿ ನಿತೇಶ್ ಶೆಟ್ಟಿ ಎಕ್ಕರ್ ಬಲೆ ಹಲೋ ಓಕೆ ಸಾಯಿಲ್ ರೈಕ್ಲೆ 14 ಜನಟ ತೂಂಕುದು ತುಲಿತುದು ಅಕೇರಿಗೆ ಅದು 10 ಜನ ನಮ್ಮ ದುಂಬದಿಕ್ಕೆ ಗುಲ್ಲೇರು ಖಂಡಿತವಾದ್ಲ ಈ 10 ಜನಕ್ಕೆ ಇತ್ತೆ ಒಂಜಿ ನಿಜವಾದ್ಲ ಬಾರಿ ಮಲ್ಲ ಚಕ್ರ ಅಂದು ಬಂದು ಬನೋಳಿ ದಾಯಿಗಂದು ಪಣ್ಣಾಗ ಜಡ್ಜಸ್ ನಗಲ್ಕೆ ಏನ್ ನಂಚಿನ ಉರ್ಲುಲಕಂತಿನ ಪ್ರಶ್ನೆಗೆ ವಾ ರೀತಿ ತಿರ್ಲದ ಉತ್ತರ ಕೊರ್ಪೇರ್ ಪನ್ಪಿನ ನಮ್ಮ ತೂ ಓಡಾಪುಂಡು ಅಂದ್ ಖಂಡಿತವಾದ್ಲ ನನಾತು ಪೊರ್ಲ ಆಪುಂಡು ಅರೆಗೆ ಓಕೆ ಸೊ ಇರ್ನ ಕೈಟ್ ಚೀಟಿ ಉಂಡು ಮೂಜಿ ಚೀಟಿ ಉಂಡು ಪುನೀತ್ ರೈಕುಲ್ ಮೂಜಿ ಚೀಟಿನ್ ಕೊಡ್ತೇರು ಪುನೀತ್ ರೈಕುಲ್ ಇರೇಗ್ ಮೂಜಿ ಚೀಟಿ ಕೊಡ್ತೀರಾ ಅಂದ್ ಫೋನ್ ನಂಬರ್ ಬರೀತೀರಾ ಫೋನ್ ನಂಬರ್ ಬರೆಸಿದ್ರೆ ಮೂಜಿ ಜನ ಜಡ್ಜಸ್ ನ ಪುದರ್ ಬರೀತಾರೆ ಓಕೆ ಸೊ ಮೂಜಿ ಜಡ್ಜಸ್ ನ ಪುದರ್ದ ಮೂಜಿ ಚಿಟ್ ನ ಮಡುಂಡು ಪ್ರತಿ ಒಂಜಿ ಕಂಟೆಸ್ಟೆಂಟ್ಸ್ ನಕಲಿ ಎದುರು ಬತ್ತದ ಆ ಚಿಟ್ಟಡಿ ಏರ್ನ ಪುದರ್ ಬರ್ಪುಂಡು ಅಕುಲ್ ಅಕ್ಲೆ ಕ್ವಶನ್ ಗೆ ಏನು ವೆರಿ ಗುಡ್ ಕಲ್ತದಾರೆ ಬಲಿ ಓಕೆ ಸರ್ ನಮ್ಮ ಮೂಲ ಸೈಡ್ ಉಂಟು ಸೊ ಟಾಪ್ 10 ಕಂಟೆಸ್ಟೆಂಟ್ಸ್ ಏರ್ ಫಸ್ಟ್ ಬರ್ಪೇರ್ ಅಂತ ಬಂದು ಜಡ್ಜಸ್ ನಕಲಿ ಲೆಪ್ಪಡು ಅಕಾರ್ಡಿಂಗ್ ಟು ಯು ಹೂಮ್ ಡು ಯು ವಾಂಟ್ ಫಸ್ಟ್ ದಟ್ ಸೈಡ್ ಆರ್ ದಿಸ್ ಸೈಡ್ ಯು ಸೆಲೆಕ್ಟ್ I think we'll start from here. We'll start from here. Okay. 13 ನಂಬರ್ ಬಲೆ ಇರ್ನ ಪುದರ್ ಶರಣ್ ಶೆಟ್ಟಿ ಶರಣ್ ಶೆಟ್ರೆ 3 ಜನ ಜಡ್ಜಸ್ ಉಳ್ಳೇರಿ ಇರ್ನ ಪ್ರಕಾರ ವಾ ಜೋರ್ಜತಿ ಕೊಡಿರಿ ಅಶ್ವತಿ ಶೆಟ್ಟಿ ಬಾರಿ ಜೋರುಲ್ಲಾರು ಓಕೆ ಸೊ 3 ಜಡ್ಜಸ್ ಇರೆಗ್ ನಿತೇಶ್ ಶೆಟ್ರ್ ಅರಿವನ ಕೊರೊಂದುಲ್ಲೇರು ಓಕೆ ಆಸ್ತಿಕ್ ಅವಿನಾಶ್ ಶೆಟ್ಟಿ ಭಂಡಾರನ ಬರೀತಾರೆ ಆಸ್ತಿಕ್ ಅವಿನಾಶ್ ಶೆಟ್ರೆ ಇರ್ನ ಸುರೂತ ಪ್ರಶ್ನೆ ಫಾರ್ contestant number 13 ಶರಣ್ ಶೆಟ್ಟಿ ಕರಣ್ ಶೆಟ್ರೆ ಆಲ್ ದ ಬೆಸ್ಟ್ ಶರಣ್ ಶೆಟ್ರೆ ಎಂಜಾ ಒಂದುಂಡು ಕಾಂಟೆಸ್ಟೆಂಟ್ ಖುಷಿ ಒಂದುಂಡು ಓಕೆ ಬಂಟೇರ್ನೊಂಜಿ ವೇದಿಕೆಡು ಉಂತದೆ ಪಂಡ ಹೆಮ್ಮೆ ಒಂದುಂಡು ಮಸ್ತ್ ನರ್ವಸ್ ಅಲ್ಲ ಇಜ್ಜಿ ಓಕೆ ಓಕೆ ಇರಿಗೆ ಬಾರಿ ಈಸಿ ಕ್ವಶನ್ ಕೊರೊಂದುಲ್ಲ ಇತ್ತೆ ಇನಿ ಈರು 10 ಕೋಟಿ ಲಾಟ್ರಿ ಮಿನಿ ವಿನ್ನಾಯರಂದು ಎನ್ನಲೆ ಓಲಾ ಒಂಜಿ 10 ಕೋಟಿ ಇರಿಗೆ ತಿಕ್ಕಂಡು ದಾದ ಮನ್ಪರ್ ದಾದ ಮಾತ ಯೂಸ್ ಮನ್ಪರ್ ಅವೇನ ದಾದ ಮನ್ಪರ್ ಮರ ಗಟ್ಟಿ ಇಜ್ಜಿಂಡ ಮರ ಮಗುರುಂಡಿಗೆ ಅಂಚೆ ಅದು ಫಸ್ಟ್ಗೆ ಎನ್ನ ಬೇರೆ ನ್ಯಾನು ಸರಿ ಆಳಗ ಊರ್ದು ಬುಕ್ಕ ಮರ ಎಂಚ ರೆಂಬೆ ಕೊಂಬೆ ನಿಂಚ ಅರಲ್ಪಾದು ಪಕ್ಕಿಲೆಗ್ ಉಂತರ ಜನಕ್ಲೆಗ್ ಪೂರ ನೆರಳು ಕೊರ್ಪುಂಡ ಅಂಚನೆ ಫಸ್ಟ್ಗೆ ಎನ್ನ ಪರಿಸ್ಥಿತಿ ನ್ಯಾನು ಸರಿ ಮಲ್ತೊಂದು ಬುಕ್ಕ ಮಾತೆರೆಗ್ಲೆ ಹೆಲ್ಪ್ ಮಲ್ಪರ ತೋಜವೆ ದಯಪಂಡ ನಮನೆ ಸರಿ ಇಜ್ಜಂದೆ ಬುಕ್ಕೋರೆಗೆ ನಮಗೆ ಹೆಲ್ಪ್ ಮಲ್ಪರ ಅಪ್ಪುಜಿ ಐಕ್ ನಮನ ಪಿಲ್ಲರ್ ನಮ್ಮ ಗಟ್ಟಿ ಮಂತೊಂದು ಬುಕ್ಕ ಮಾತೆರೆಗ್ಲ ನಮ್ಮ ಹೆಲ್ಪ್ ಮಂತು ಥ್ಯಾಂಕ್ ಯು ಸೋ ಮಚ್ ಶರಣ್ ಶೆಟ್ರ್ ಬಾರಿ ಪೊರುಡು ಆನ್ಸರ್ ಪಂಡರ್ ಥ್ಯಾಂಕ್ ಯು ಹೆಂಗೆ ಇಡೀಟು ಖುಷಿ ಅಂಡ ಒಂಜು ವೇಳೆ ಅವೇ ಪ್ರಶ್ನೆ ಹೆಂಗೆ ಎಂದು ನೆನಪಂತ ಶುರುವಾದ 10 ಕೋಟಿ ಇತ್ತದ ನೋಟ ದುಂಬುದ ನೋಟ ಅಂತ ತೂತುವೆ ಅಂತ ಪಂಡದು ಆ ದುಂಬುದ ನೋಟ ಅಂಡ ನಮ್ಮ ಅರಲ್ಪಾದದಾದ ಪ್ರಯೋಜನ ಅದೇ ಸೊ ಎನಿವೇಸ್ ಬಾರಿ ಶೋಕದ ಕ್ವೆಶ್ಚನ್ ಕೇನಿಯರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಥ್ಯಾಂಕ್ ಯು ಶರಣ್ ಶೆಟ್ರೆ ಅಂಚ 10 ಕೋಟಿ ಇರೇ ತಿಕ್ಕದ ನನ್ನ ಹೆಂಗ್ ಬಾಕಿ ದಕ್ಲೆ ಮುಕ್ಕಲ್ಲ ತಿಕ್ಕದಂದು ಅರ್ಥ ಆಯ್ತು ಹೆಂಗೆ 10 ಕೋಟಿ ಒಂಜಿ ವೇಳೆ ಇರೇ ತಿಕ್ಕದಿನಂದ ಅಂಡ ಇರೆಗೊಂಜಿ ಕೊರಂದೆ ಕೊರ್ತುವೆನ ನಮ್ಮ ದೈವಾಗ ನಮ್ಮ ಪೇರ್ದಿ ಅಂದ ನಮ್ಮ ದಿನ್ಪಾನ ಅದೇ ಸೊ ಎನಿವೇಸ್ ನಿತೇಶ್ ಶೆಟ್ರ್ ಎದುರು ಬಲೆ ಸೊ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ಏರೊಂದು ಬಂದಾಗ
ವಿಲ್ ಕಾಲ್ ಫ್ರಮ್ ದಟ್ ಸೈಡ್ ಆಮೇಲೆ ದೆಪ್ಪುಗ ಕಂಟೆಸ್ಟೆಂಟ್ ನಂಬರ್ 4 ಅಶ್ವಿತಿ ಶೆಟ್ಟಿ. ಹಲೋ ಹಲೋ ನಮಸ್ಸುಲಾರೆ. ಇದು ಬರ್ತಂತ ಬಿರಿಯಾನಿ. ಓಕೆ ಓಕೆ ಸೊ ಎನ್ನ ಕ್ವಶನ್ ಇರೇಗ ಇನಿ ಇರ್ ವಿನ್ ಆವಡಾಂಡ ಇರಡ ಉಪ್ಪುನ ಕ್ವಾಲಿಟೀಸ್ ದಾದ ಒಂದು ಇರ್ ವಿನ್ ಆಯರೆ ಅವೇ ಏನು ರ್ಯಾಂಪ್ ವಾಕ್ ಮಾಡ್ತದೆ ಅಡೆ ಎದುರುಪೋತೆ ಅಂಚನೆ ವಿರಬ್ಬ ಇದೆ ಪೋಸ್ ಕೊಡ್ತೆ ತೆಲ್ತದೆ ತೆಲಿಪಾದೆ ಅಂತ ಏನು ನಿಂಗೆ ಗೊತ್ತು. ಥ್ಯಾಂಕ್ಸ್. ಥ್ಯಾಂಕ್ ಯು. ನಿತೇಶ್ ಎಂಚಾಂಡರ್ ಆನ್ಸರ್ ಒಟ್ಟಾರೆ ಪುತ್ತೂರು ಬೈದೆ ಅಂದು ಬನ್ನಿಲ್ಲ ಅಷ್ಟೇ. ಓಕೆ ಸೊ ಪುತ್ತೂರು ಬೈದೆ ಅನ್ನ ಅಕ್ಲ ಆತುಪುರ್ಲದಲ್ಲಿ ಎಪ್ಪುಗು ಹೋಗೋರ್ದು ಏರು ಬರಂದಿನ ಅತೆ ಸೊ ಇನ್ವಿಟೇಷನ್ ನಿಜಂದಿನ ಅಕ್ಲ ಬೈದೇರ್ ಪನ್ನ ನಿಜವಾದ್ಲ ಎನ್ನ ಪುಣ್ಯಲ ಅಕ್ಲ ಪುಣ್ಯಲ ಅಂದು ಅನ್ಸದು ಪುಣಗ ಫಟಾಫಟ್ ಅದು ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ನಂಚಿ ನಮ್ಮ ಪೋಯಿ ಕಂಟೆಸ್ಟೆಂಟ್ ನಂಬರ್ ಮೂಜಿ. ಓಕೆ ಕಂಟೆಸ್ಟೆಂಟ್ ನಮ್ಮ ಮೂಜಿಡಕ್ಕೆ ಏನ್ಗ ಮೂಜಿ ಇರ್ನಲ್ಲ ಕೇತುನ್ ತೂಕ ಈ ಓ ಜರ್ಜಾವ್ ಇರೆಗ್ ಐದು ತುಂಬ ಚೀಟ್ ಓಪನ್ ಮಂತಾನ್ ಬಿಡ್ಲೆ. ಆಸ್ತಿಕ್ ಶೆಟ್ಟಿ. ಆಸ್ತಿಕ್ ಅವಿನಾಶ್ ಶೆಟ್ಟಿ ನೀ ಜಾಕ್ ಪಾಟ್ ಲಕ್ಕೊಂದುಂಡಾರೆ ಈಗ. ಹಿಯರ್ ವಿ ಗೋ. ಇನ್ ಎಂಟೈರ್ ಬಾರಿ ಶೋಕೊಂಡು ಕಾನ್ಫಿಡೆನ್ಸ್ ಲೆಡ್ಡು. ಓಕೆ ಕ್ವಶನ್ ಈ ವರ್ಲ್ಡ್ ಪ್ರಾಬ್ಲಿ ವರ್ಲ್ಡ್ ಬೊಡ್ಚಿ ನಮ್ಮ ನಮ್ಮ ಭಾರತನೇ ದೆಪ್ಪುಗ ನಮ್ಮ ದೇಶಡ್ ದಾದಾಂಡಲ್ ಒಂಜಿ ಚೇಂಜ್ ಮಲ್ಪಡೊಂದಾಂಡ ಈಗ ಒಂಜಿ ಪವರ್ ತಿಕ್ಕಂಡ ಇರ್ ದಾದ ಚೇಂಜ್ ಮನ್ಪರ್ ದಾಯಿಗ. ಥ್ಯಾಂಕ್ ಯು ಫಾರ್ ದ ಕ್ವಶನ್. ಓಕೆ ಥ್ಯಾಂಕ್ ಯು. ಇಂಕ್ ಮೇ ಅಂಚೆ ಪವರ್ ತಿಕ್ಕಂಡ ಸಪೋಸ್ ಇಫ್ ಐ ಹ್ಯಾವ್ ಟು ಚೇಂಜ್ ಸಮಥಿಂಗ್ ಯಾನ್ ಚೇಂಜ್ ದಾನ ಅನ್ಪಂಡ ಪಾವರ್ಟಿ. ಫಸ್ಟ್ ಆಫ್ ಆಲ್ ಪಾವರ್ಟಿ ಚೇಂಜ್ ಅನ್ಪಡಪ್ಪ ಬಿಕಾಸ್ ದ ಮಾತಕ್ಕೆ ರೀಸನ್ಸ್ ಆದ ಪಂಡ ಪಾವರ್ಟಿ ದ ಲಿಟ್ರೇಸಿ ಆದಪ್ಪ ಇಲ್ಲಿಟ್ರೇಸಿ ಆದ ಎನಿಥಿಂಗ್ ಪವರ್ನೆಸ್ ಎಂಚೆ ಆದಪ್ಪ ಫಸ್ಟ್ ಬರ್ಪಿನ ಪಾವರ್ಟಿ ಇದು ನರ್ಮಾಡಂತ ಕಾಸು ಇತ್ತಂಡ ಯು ಕ್ಯಾನ್ ಡೂ ಎನಿಥಿಂಗ್ ಪಂಡ ಅಟ್ಲೀಸ್ಟ್ ಲೈಕ್ ಆ್ಯನ್ ಲೋ ಲೆವೆಲ್ ಇತ್ತಂಡಲ್ಲ ಅಟ್ಲೀಸ್ಟ್ ವಿದೌಟ್ ದ ಹೆಲ್ಪ್ ಆಫ್ ಮನಿ ಯು ಕ್ಯಾನ್ ಡೂ ಸಮಥಿಂಗ್. ಸೊ ಫಸ್ಟ್ ಪಾವರ್ಟಿ ನಿಂಕು ಸರಿ ಮಂತಂಡ ಡ್ಯೂ ಟು ಸಮ್ ಕರಪ್ಷನ್ ಅವ ಮತ್ತು ಫಸ್ಟ್ ಉಂತಾಂಡ ಸೊ ಯು ಕ್ಯಾನ್ ಗೆಟ್ ದಟ್ ಮನಿ ಫ್ರಮ್ ಸ್ವಿಸ್ ಬ್ಯಾಂಕ್ ಓಲಾಗ ಕರಪ್ಷನ್ ಮಂತೇರು ಅವ್ನು ಕಂತದ. ಸೊ ರೈತರಿಗೆ ಮತ್ತು ಫಸ್ಟ್ ವಾಟ್ ಐ ವಾಂಟ್ ಟು ಸೇಸಿ ಲೈಕ್ ರೈತರು ಎಂಕ್ಲೆ ಬೆನ್ನೆಲುಬು ಆಗ್ಲೇ ಫಸ್ಟ್ ನಾನು ಕೊಡು ಬೊಕ್ಕ ನೆಕ್ಸ್ಟ್ ಐತೊಟ್ಟಿಗೆ ಇಟ್ ವಿಲ್ ಬಿ ಲೈಕ್ ಈಕ್ವಲ್ ಲೈಕ್ ಪಾವರ್ಟಿ ಮತ್ತು ಅವಲೇ ಎಂಡಲೆಗ ಅಪ್ಪನ ಅವು ಎಂಡಾಂಡ ಬಟ್ ಆಬ್ವಿಯಸ್ಲಿ ಪಾವರ್ಟಿ ಅಂದು ಪೋನಾಗ ಜೋಕ್ಲಿ ಅಂತ ಅಪ್ಪನ ಹಾಕಲು ಏರಿಗೆ ಸ್ಕೂಲ್ ಕಾಸಿಜ್ಜ ಅಕ್ಲಿ ಕಾಸು ಬತ್ತಿ ಸತಿಗೆ ಹಾಕಲು ಜೋಕ್ಲಿ ಸ್ಕೂಲ್ ಪಾಡೋರು ಏರಿಗೆ ಅವನ ನಕಲು ಮತ್ತು ಸೊ ಇಂಗ್ಲೀಷ್ ಮೀಡಿಯಮ್ ಕನ್ನಡ ಮೀಡಿಯಮ್ ಹಾಕಲಿ ಹೋಗ್ಬಿಡ ಪಾಡೋದು ಅಪ್ಪ ತನ್ನತಿಗೆ ಪಾವರ್ಟಿ ಪೋಯ್ಲೆಕ್ಕನೇ ಲಿಟ್ರಸಿ ಪೋಪನ್ ಇಲ್ಲಿಟ್ರಸಿ ಪೋಯ್ಲೆಕ್ಕನೇ ಅಕ್ಲೆ ಬೋಕ ಅಕ್ಲಿ ಇಂಚ ಲೈಫ್ ಅಚೀವ್ ಅಂತ ಪೊಲಿ ಅಚ್ಚೆ ಇಂಡಿಯಾ ಉದ್ದಾರ ಅಪ್ಪನ್. ಥ್ಯಾಂಕ್ ಯು ವೆರಿ ಮಚ್ ಫಾರ್ ಯೋರ್ ಆನ್ಸರ್. ಬಾರಿ ಫೊರ್ಲುಡು ಸ್ವಿಸ್ ಬ್ಯಾಂಕ್ ಇತ್ತಿನ ಕಾಸರು ಪಿರಗಂತ ನಮ್ಮ ದೇಶನ ಉದ್ಧಾರ ಮಲ್ಪುಗ ಅಂತ ಬಂತೇರು ಏನಲ್ಲ ನಿತೇಶ್ ಶೆಟ್ಟಿ ಬಡವೇರ್ನು ತೂತು ಇರ್ನ ಮನಸ್ಸು ಇತ್ತು ಪೊರ್ಲಾತನ ಬಂದು ಗೊತ್ತಿದ್ದಾನೆ. ಥ್ಯಾಂಕ್ ಯು. ಸೊ ಎನಿವೇಸ್ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ನಂಬರ್ 6 ಉದರ್ ಪವನ್ ಅಶ್ವಿತಿ ಶೆಟ್ಟಿ. ನಮಸ್ಕಾರ. ನಮಸ್ಕಾರ. ಎನ್ನ ಕ್ವಶನ್ ಇರೇಗ ದುಡ್ಡು ಇಂಪಾರ್ಟೆಂಟಾ ಅಥವಾ ಖುಷಿ ಇಂಪಾರ್ಟೆಂಟಾ? ಒಂದು ನಿಮಿಷ ಕಂಪ್ಲೀಟ್ ಮನ್ಫೆ. ಸೊ ಇರೇಗ ಐಟ್ ಓ ಇಂಪಾರ್ಟೆಂಟ್ ಇನ್ ಪನ್ಪರ್ ದಾಯಕ್. ಓಕೆ ಮಸ್ತ್ ಫ್ರ್ಯಾಂಕ್ ಅದು ಪನೋಡಂಡ ಎಂಕ್ ಖುಷಿ ಇಂಪಾರ್ಟೆಂಟ್ ದುಡ್ಡು ಹತ್ತು ತೇಪಂಡ ದುಡ್ಡು ಖುಷಿ ತಿಕ್ಕಂಡ ನಮಕ್ ದುಡ್ಡುಲ ಸಂಪಾದನೆ ಅನ್ಪೇರ ಮೈನ್ ಬೋರ್ಡೆ ನಮಕ್ ಖುಷಿ ಜೀವನಡು ಹೋಯ್ ಪೂರೈರ್ತ ಇಂಪಾರ್ಟೆಂಟ್ ಖುಷಿ ದುಡ್ಡು ನಮಗೆ ಏಪ ಬೋನ್ಲ ಸಂಪಾದನೆ ಮಲ್ಪೊಲಿ ಅಂಡ್ ಅಂಚತ್ತು ಖುಷಿ ಉಂಡತ್ತ ಅವು ನಮಗೆ ಏಪಲ ತಿಕ್ಕುಜ್ಜಿ ಬೊಕ್ಕೊಂಜಿ ಇತ್ತೆ ತೂಂದುಲೆ ನೆಂಚರ್ ಮಾಡಿ ಇತ್ತೆ ಏತ ಮಲಮಲ ಕಾಸು ಇತ್ತನಗಳು ಮಲಮಲ ಪೊಲಿಟಿಷಿಯನ್ ಮಲಮಲ ರಿಚ್ ಪೀಪಲ್ ಆಗ್ಲೇ ಬರ ಬೌನ್ಸರ್ಸ್ ಇಪ್ಪುಂಡು ಆಗ್ಲೇ ಏಪಲ ನೆಮ್ಮದಿ ಇಪ್ಪುಜಿ ಒಂಜಿ ಓಪನ್ ಅದು ಪಬ್ಲಿಕ್ ವಾಕ್ ಮಾಡ್ನದು ಆಗ್ಲೇ ಫ್ರೀಡಮ್ ಇಪ್ಪುಜ್ಜಿ ಇದೆಲ್ಲ ಜವ್ ಒಂಜಿ ಪಾರ್ಟಿ ಪಾಪದಾಗ್ಲೇನು ತೂಲೆ ಆಗ್ಲೇ ವನಸ್ವಾಮಿ ಎಲ್ಲ ಗಂಜಿಲ ಉಪ್ಪಡ್ಲಂಡ ಐನು ಖುಷಿಟ್ಟು ವನಸ್ ಮಲ್ಪೇರು ನೆಮ್ಮದಿಡು ವನಸ್ ಮಲ್ಪೇರು ಐನು ಇನ್ನಿ ಯಾನೊಂಜಿ 5 ಸ್ಟಾರ್ ಹೋಟೆಲ್ ವರ್ಕ್ ಮಾಡ್ತಿದ್ದೀನಿ ಯಾನ್ ಲೈವ್ ಹತ್ತು ಇನ ಯಾನ್ ಏತ ಜನ ಬರೋ ಇಂತೇರು ಒಂಜಿ ಮಸ್ತ್ ಕಾಸ್ಟ್ಲಿ ಫುಡ್ ತಿನ್ನೋ ಇಂತೇರು ಒಂಜಿ ಎಲ್ಲ ಫುಡ್ಗೆ ಮಸ್ತ್ ಮಲ್ಲ ಅಮೌಂಟ್ ಕೊಡ್ತು ಮನಸ್ಸು ಮಾಡ್ತಿದ್ರು ಅಂಡ್ ಏರ ನೆಮ್ಮದಿ ಮನಸ್ಸು ಮಾಡ್ತಿದ್ದು ಜನರು ಆಗ್ಲೇ ಟೆನ್ಷನ್ ಆಗ್ಲೆಗ ಒಂಜಿ ಬಿಸಿ ಪೂರ ಪಂಡ ಯಾನ್ ಲೈವ್ ಹತ್ತು ಇನೇ ಆ ಒಂಜಿ ಏನು ಎಕ್ಸ್ಪೀರಿಯನ್ಸ್ ಬಂದಂತಿಲ್ಲ ಖುಷಿ ಮುಖ್ಯ ದುಡ್ಡು ಬೋಕ್. ಥ್ಯಾಂಕ್ ಯು ಬಾರಿ ಪೊರುಡು ಅಣ್ಣ ಖುಷಿ ವಾ ಕಾಲೇಜ್ ಕಲ್ಪೊಂದು ಪಂಜಾರು. Thank you so much Bari Porudu. Contestant number 6 answer Bandaru. Thank you. Moving on to contestant number 7. Adviti Shetty. No round adu pira irage barondundu Adviti Shettre. Hello. Edde tojondundu idna attire. Thanks. Irla shop tojondularu. Thanks. Irla shop tojaru. Thank you. So enna question irega ಇರ್ನ ಪ್ರಕಾರ ಹ್ಯಾಂಡ್ಸಮ್ ಇತ್ತಂಡ ಓಡೆಲ ಪೋಲಿ ದಾದಲ ಅಕಂಪ್ಲಿಷ್ ಮನ್ ಪೋಲಿ ಪಂದಿರೆನ್ವರ ಅವು ಅಂದು ಅತ್ತು
ದಾಯ ಏನ್ ತೆಂಗ್ ಪನೋಡು. ಥ್ಯಾಂಕ್ಸ್ ಫಾರ್ ದ ಕ್ವಶನ್. ಎನ್ನಲೆಕ್ಕಡು ಹ್ಯಾಂಡ್ಸಮ್ ಇಸ್ ನಾಟ್ ಎನ್ನಲೆಕ್ಕಡು ಇಂಪಾರ್ಟೆಂಟ್ ಅತ್ ಈ ಒಂಜಿ ಮನುಷ್ಯಗೆ ಎಂಚೊಪ್ಪುಡು ಬಂಡ ಇರು ಏತ್ಲ ತುಲೆ ಏತ್ಲ ಕಾಸು ಆವಡು ಕೆಲವರು ಬುದ್ಧಿ ಮುಖ್ಯ ಇರು ಏತ್ಲ ಮಿತ್ತು ಪೋಲೆ ಕಾಸು ಆವಡು ಎಂಚಿನಲ್ಲ ಹ್ಯಾಂಡ್ಸಮ್ ಒಂಜಿ ಮಟ್ಟಿಗಿರೇನು ಮುಟ್ಟವನು ಅಲ್ಪಡ್ದು ಇರ ನೆಕ್ಸ್ಟ್ ಸ್ಟೆಪ್ದು ಬೇರೆ ಇನ್ನ ಮನಸ್ಸು ಇನ್ನ ಇರು ಎಂಚ ಬೆಳೆ ಬೇರೆ ಬೊಕ್ಕ ಇನ್ನ ಜೀವ ಎಂಚ ಐಕ್ ರೆಸ್ಪಾನ್ಸ್ ಆಪುಂಡು ಅಂಚ ಆಯ್ತ ಮಿಡ್ ಡಿಪೆಂಡ್ ಆಪುಂಡು ಆಡ ಒಂಜಿ ಬನ್ಪ ಹ್ಯಾಂಡ್ಸಮ್ಲ ಒಂಜಿ ಲೆಕ್ಕಡು ಒಂಜಿ 10% ಇಂಪಾರ್ಟೆಂಟ್ ಬೊಕ್ಕ ಲಾಸ್ಟ್ 90% ಈಸ್ ಲೈಕ್ ಟೋಟಲಿ ಡಿಪೆಂಡೆಂಟ್ ಆನ್ ವಾಟ್ ಯು ವಾಂಟ್ ಟು ಡೂ ಇನ್ ಲೈಫ್. ಥ್ಯಾಂಕ್ ಯು ಬಾರಿ ಪೊರ್ಲುಡು ಪಂಡರ್ ಅಂಡ್ ಎಂಕ್ ಇಡೀಟ್ ಖುಷಿ ಅಂದಾದ ಪಣ್ಣಗ ಇರ್ನ ಅಕ್ಕನ ಪೊರ್ಲು ತೋಜೊಂದುಳ್ಳಾರೊಂದು ಪಂಡರ ತೆವ್ ಬಾರಿ ಖುಷಿ ಆಯ್ನ ಎಂಕ್ ಅಂಚನ ಬಾವಿ ಇರಂದಕ್ಕೆ ಏನೋ ಲೇ ಯಾನ್ ಅವ್ರ 2 ತಿಂಗಳು ಮಾತಿರಲ್ಲ ಗೊತ್ತಾಗ್ಬಿಡು ಬಿಡ್ಲೆ. ಸರಿ ಕಂಟೆಸ್ಟೆಂಟ್ ನಂಬರ್ 10 ಓಕೆ ಸೊ ಇಯರ್ ಆಸ್ತಿಕ್ ಶೆಟ್ಟಿ. ಆಸ್ತಿಕ್ ಅವಿನಾಶ್ ಶೆಟ್ಟಿ ಇರ್ನ ಕ್ವೆಶ್ಚನ್. ಒಂಜಿ ದಿನ ಇರೆಗ್ ಒಂಜಿ ಔಟ್ರೇಜಸ್ ಪವರ್ ಒಂಜಿ ಸ್ಪೆಷಲ್ ಪವರ್ ತಿಕ್ಕನ ಇರೆಗ್ ದಾಲ ಮಲ್ಪೋಲಿ ದಾಲ ಮರ್ಲಗಟ್ಟೋಲಿ ದಾಲ ಮಲ್ಪೋಲಿ ಒಂಜಿ ದಿನ ಫುಲ್ ಒಂಜಿ ದಿನ 24 hours ದಾದ ಮನ್ಪೋರ್. Thank you so much for your question. Welcome. ಎಂಕ್ ದಾದ ಮಲ್ಪೋಡಿ ಇತ್ತನ್ ಪಂಡ ಎಂಕಲ ಯೂನಿವರ್ಸಿಟಿ ಒಂದು ವಿಟ್ಯೂ ಒಂದು ನಿಮಿಷ ಆರು ವಿಟಿಗೂ ಪೊಗ್ಗಿನ ಹತ್ರ ದಾದ ಮಲ್ಪೇರಂದಕ್ಕೆ ಏನ್ಗ ಉಂಟು ವಿಟಿಯು ಪೊತ್ತಾವರ ಇಜ್ ಐಟಿತ್ತನ ಬ್ಲಾಕ್ ಮನಿ ದಿಪ್ಪ ಅತ್ ಯಾನ್ಲ ವಿಟಿಯು ಬೈದಿ ಬುಡ್ದು ಬೈದಿನೆ ಅಂಚ ಎಂಕಲ ಒಂಚೂರು ಶಾಕ್ ಕಾಣ್ತದ ಮಸ್ತ್ ಪಾಪದ ಸ್ಟೂಡೆಂಟ್ಸ್ ನಾಕ್ಲ ಕಾಸು ಉಂಡು ಐಟ್ ಮಾತೆರ್ಲ ಎಕ್ಸಾಮ್ ಎಡ್ಡೆ ಬರೀನೆಕ್ಲ ಮಾತ ಕಾಸು ನಾಕ್ಲ ತಿನ್ನೊಂದುಲ್ಲೆ ಅವೇ ನಾನು ರಿಟರ್ನ್ ಹಾಕ್ಲಿಕ್ಕೆ ಮಲ್ತೊಂದಿಲ್ಲ ಅನ್ಪಂಪನ ಆತಿ ವಿಟಿಯು ಮಸ್ತ್ ಕಾಸು ಮಲ್ದನ ವಿಟಿಯು ಮಸ್ತ್ ಕಾಸು ಮಾನೆ ಜೋಕಲ್ನ ಫೈಲ್ ಮಲ್ತೀರಿ ಆತಿ ರೀವ್ಯಾಲ್ಯೂಯೇಷನ್ ಮಸ್ತ್ ಕಾಸು ಮಲ್ತೊಂದುಲ್ಲ ರಿವ್ಯಾಲ್ಯೂಯೇಷನ್ ಅಂದು ಎಕ್ಸಾಮ್ ಬರೀತನಲ್ಲ ಇಟ್ಲ ಮಂತದಿ ಇತ್ತೆ ಎಕ್ಸಾಮ್ ಫೀಸ್ 560 ಇತ್ತೆ 1295 ಆತು. ಥ್ಯಾಂಕ್ ಯು ಆಡ ಒಂಜಿ ಎಂಕ್ವೈರ್ನ ಕೇಳು ಈ ನಮ್ಮನೆ ಪಾತ್ರೋಡು ಅಣ್ಣ ಏತ್ ಬ್ಯಾಕ್ಲಾಗ್ ಉಂಡು ಸರಿಟ್ ಬಲ್ನೆ ಎನ್ನ ಒಂಜಿ ಇತ್ತುಂಡು ಅವ್ರ ರಿವ್ಯಾಲ್ಯೂಯೇಷನ್ ಕ್ಲಿಯರ್ ಬೊಕ್ಕ ಈಗ ಹಾಕ್ಲೆ ನೇರ್ಪುಂದ ಅಂಚಂಡ ಒಂಜಿ ಇತ್ತಿನ ಕ್ಲಿಯರ್ ಆಯ್ನ ಹಾಕಲ ಪುಣ್ಯ ನಿಜವಾದ ಆಡ ಎಂಕು ಖುಷಿ ದಾದ ಅಂದ್ ಪನ್ನಾಗ ಒಂಜಿ ಬಾರಿ ಸೆನ್ಸಿಟಿವ್ ಟಾಪಿಕ್ ನೀರು ಮುಟ್ಟ್ಯಾರು ಇಲ್ಲ ನಮ್ಮ ಟಿವಿದಾಗ ಕಟ್ ಮಾಡ್ಪೇರ ಅಂತ ಹೆಂಗೆ ಗೊತ್ತಿದ್ದೇನೆ ಆಂಡಲ. ಥ್ಯಾಂಕ್ ಯು ಫಾರ್ ದ ಕ್ವೆಶ್ಚನ್. ಕಂಟೆಸ್ಟೆಂಟ್ ನಂಬರ್ 10 ಜೋರಾಯನ ಅಂಚನ ತಾಟಿ ಪ್ಲೀಸ್. ಥ್ಯಾಂಕ್ ಯು. ಓಕೆ ಸೊ ನೆಕ್ಸ್ಟ್ contestant irna favorite number 12 contestant number 12 bale Ashwiti Shetty. Ashwiti Shetty will be asking the question. ಈರ್ಮಿರಿ ಫಾರಿನ್ ಕಂಟ್ರಿ ಇತ್ತರ್ನ ಸೆಟಲ್ ಆಯರ್ನ ಒಂಜಿ ಫಾರಿನರ್ಗು ಇರ್ನ ಬಂಟ್ ಕಮ್ಯುನಿಟಿದ ಬಗ್ಗೆ ಎಂಚ ಡಿಸ್ಕ್ರೈಬ್ ಮನ್ಫರ್ ಇನ್ನು ಎಡ್ಡೆ ಪ್ರಶ್ನೆಗೆ ಏನೋ ಸ್ವಲ್ಪ ರಡ್ ಲೈನ್ ಇಟ್ ಪನ್ಲೆ ಐಟ್ ಜಾಸ್ತಿ ಬೋಡ್ಚಿ. ನಮ್ಮ ಬಂಡ್ ಕಮ್ಯುನಿಟಿ ಏತ್ಲ ಸ್ಪೋರ್ಟ್ಸ್ ಕಲ್ಚರಲ್ ಮಸ್ತ್ ಉಂಡು ಅಂಚ ಅಲೆಗ್ ನಮ್ಮ ಕಂಬಲ ಯಕ್ಷಗಾನ ಆಟ ಕೋಲ ಮತ್ತು ತೋಷ್ಪನಗಲಿ ಮಸ್ತ್ ಖುಷಿ ಆಯ್ಲೆಕ ಆಪುಂಡು ಅಂಚ ಅಲ್ತೂದು ಮಸ್ತ್ ಖುಷಿ ಆಪುಡು ಅಲೆಗ್ ಬಂಡ್. ಥ್ಯಾಂಕ್ ಯು ಸೋ ಮಚ್. ಅಪ್ ನೆಕ್ಸ್ಟ್ ಬಾರಿ ತಯಾರಾದ ಮೈಕನ್ ಗಟ್ಟಿ ಬದು ನಮ್ಮ ಎದುರು ಬರ್ಪುಣ ಕಂಟೆಸ್ಟೆಂಟ್ ನಂಬರ್ 1 ಬಲೆ. ಓಕೆ ಸುರುಗಾದಿರ್ನ ಪುದರ್ ಅಜಯ್ ಅಶ್ವಿತಿ ಶೆಟ್ಟಿ. ಓಕೆ ಅಶ್ವಿತಿ ಶೆಟ್ಟಿ ಪ್ರಶ್ನೆಗೆ ಏನು ಬೇರೆ? ಹಾಯ್ ನರ್ವಸ್ ಉಲ್ಲಾರೆ ಒಂಚೂರು ಏನ ಕ್ವೆಶ್ಚನ್ ಇರೆಗು ಒಂಜಿ ಸೋಷಲ್ ಮೆಸೇಜ್ ಈತ ಜನ ಕುಲ್ದೇರ್ ಮೂಲು ಇರೆಂತು ಇರೆಗೊಂಜಿ ಎಡ್ಡೆ ವಿಷಯ ಒಂಜಿ ಸೋಷಲ್ ಮೆಸೇಜ್ ಹಾಕ್ಲಿಕ್ಕೆ ಕೊರಡು ನಾಂಡ ಅವೇರ್ನೆಸ್ ಓ ವಿಷಯದ ಬಗ್ಗೆ ಕೊರ್ಪರ್ ಮುಲ್ಪ ಐತಿನಕಲ್ ಪೂರ ಆಲ್ಮೋಸ್ಟ್ ಹೈಫೈ ಲೆವೆಲ್ ದಕ್ಕಲೆ ಬನ್ಸ್ ಪಂಡ ನಾರ್ಮಲ್ ಅತ್ತ ಜಾಬ್ ಪಂದ್ ಬರ್ಪೇರ್ ನಿಕ್ಲಿನ ಆಫೀಸ್ಗೆ ಇತ್ತೆ ಜಸ್ಟ್ ಪಾಪದಕ್ಕಲು ಅಟೈರ್ ಇಜ್ಜಿನಕಲು ಅಕ್ಲೆಗ್ ಪಿದೈ ಕಡಪಡೋಡ್ಚಿ ಅಕ್ಲೆಗ್ಲ ಒಂಜಿ ಮನಸ್ಸು ಉಪ್ಪುಂಡು ಯಾನ್ಲ ಅಂಚೆನೆ ಪಿದೈ ಪೋಯ್ನ. ಥ್ಯಾಂಕ್ ಯು. ಕಂಟೆಸ್ಟೆಂಟ್ ನಂಬರ್ 9 ವರ್ಮ ದಯ ಬಾರಿ ಜೋಡು ಬಂಡರಿ ಅವು ತೋಜಿ ಬೊಕ್ಕ ತೋಜಿ. ಓಯ್ ಕಂಟೆಸ್ಟೆಂಟ್ ನಂಬರ್ ವರ್ಮ ಕೈ ಕಟ್ಟನೆ ಇರದೆ ಪುನ್. ಓಕೆ ಸೊ ಫಸ್ಟ್ ಓಪನ್ ನಂಬರ್ ತುಂಬು 3 ಜನ ಟಿಯರಾವ್. ಅಶ್ವಿತಿ ಶೆಟ್ಟಿ ದಾನೆ ಎಂದು ಗೊತ್ತಾಪುಜಿ ಒಂಜಿ ಮೈಕ್ ಒಂದು ತಂಗೊಂದುಂಡ. ಓಕೆ ಸೊ ಓಪನ್ ನಂಬರ್ ಹಾವಳಿ ಮಾರೆ ಅಶ್ವಿತಿ ಶೆಟ್ಟಿ. ಹಾಯ್ ಎನ್ನ ಕ್ವೆಶ್ಚನ್ ಇರೆಗು ವಾಟ್ ಅಕಾರ್ಡಿಂಗ್ ಟು ಯು ಇಸ್ ಸಕ್ಸಸ್ ಇರ್ನ ಡೆಫಿನೇಷನ್ ಇರ್ನ ಪ್ರಕಾರ ಸಕ್ಸಸ್ ಪಂಡದಾದೆ ಸಕ್ಸಸ್ ಪಂಡ ನಮ್ಮನ್ನು ತೂದು ಒಂಜಿ 4 ಜನ ಫಾಲೋ ಮನ್ಪೋಡು ನಮ್ಮ ಇತ್ತ ಒರಿಯನ್ ಫಾಲೋ ಮಂತಂದುಲ್ಲ ಅಂಚೆನೆ ಒಂಜಿ 4 ಜನ ನಮ್ಮನ್ನು ತೂದು ಫಾಲೋ ಮನ್ಪೋಡು
ಅವೇ ಸಕ್ಸಸ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ ಕ್ವಶನ್ ಮ್ಯಾಮ್. ಕಂಟೆಸ್ಟೆಂಟ್ ನಂಬರ್ 9 ಬಾರಿ ಪೊರ್ಲುಡು ಪಂಡೆ ನಿತೇಶ್ ಶೆಟ್ರೆ ಸಕ್ಸೆಸ್ ಪಂಡ ನಮ್ಮಂತೂದು 4 ಜನ ಫಾಲೋ ಮನ್ಪೊಡಿಗೆ ಅಂಚ ತುಯರ ಪಂಡ ಕಲ್ವೇರ್ನ ಪಿರೋಡ 4 ಪೊಲೀಸ್ ಬಲಿಪೇರು ಆಯನ ಸಕ್ಸೆಸ್ ಅತ್ತು ಸಕ್ಸೆಸ್ ಪಂಡ ನಿಜವಾದ ಎಡ್ಡೆ ಸಾದಿ ನಡಪುನ ಸಕ್ಸೆಸ್ ಗೊತ್ತಾನತೆ ಖಂಡಿತವಾದ ನಾನಲ್ಲ ಚೀಟಿ ದಕ್ಕುನ ಬೇಲೆ ಬಿಡ್ಲೆ. ಸರಿ. ಓಕೆ ನೆಕ್ಸ್ಟ್ ವಿ ಹ್ಯಾವ್ ಕಂಟೆಸ್ಟೆಂಟ್ ನಂಬರ್ 2 ಆಸ್ತಿಕ್ ಅವಿನಾಶ್ ಶೆಟ್ಟಿ. ಸೊ ಫೈನಲ್ ಪ್ರಶ್ನೆ ಇರೇಗ ಬೈದನ ಆನುಲ್ ನೆಟ್. ಸೊ ಕಡಕ್ ನೆಂಚಿನ ಪ್ರಶ್ನೆಗೆ ಏನು ಅರಂದು ಗೊತ್ತುಂಡು. ಸೊ ಯಾವಿಗೋ ಕಡಕ್ ದಲಚ್ಚಿ ಈಸಿ ಉಂಡು ಇನ್ನು ಅಟೈರ್ ಬಾರಿ ಶೋಕ್ ಉಂಡು ಕಾನ್ಫಿಡೆನ್ಸ್ ಲೆಟ್ ಉಂಡು ಅಂಚನೆ ಕಾನ್ಫಿಡೆಂಟ್ ಆದ ಆನ್ಸರ್ ಮನ್ಪ್ಲೆ ಎನ್ನದು ಮನ್ಪ್ಲೆ ಮಾತ್ರ ಆನ್ಸರ್. ಮೋದಿ ನಮ್ಮ ಪ್ರೈಮ್ ಮಿನಿಸ್ಟರ್ ನರೇಂದ್ರ ಮೋದಿ ನೋಟ್ ಬ್ಯಾನ್ ಮಂತೇರು ಪರತ್ ನೋಟು ಇಜ್ಜಿ ಪೂರ ಹೊಸತ್ ನೋಟು ಬೈದನ್ನು ಬಂದದು. ಸೊ ಅವು ಈರ್ನ ಲೈಫ್ ಏತ್ ಇಫೆಕ್ಟ್ ಆತಂಡು ವಾ ಫನ್ನಿ ವೇಡ್ ಇಫೆಕ್ಟ್ ಆತಂಡು ವಾ ಸೀರಿಯಸ್ ವೇಟ್ ಇಫೆಕ್ಟ್ ಆತಂಡು ಬೊಕ್ಕ ದಾಯಿಗೆ ಅವು ಎಡ್ಡೆನ ಅತ್ತ ಪೂರ ಒಟ್ಟಿಗೆ ಬನ್ಲೆ. ಆ್ಯಕ್ಚುಲಿ ಎಡ್ಡೆ ದಾಯಬಂಡ ಬ್ಲ್ಯಾಕ್ ಮನಿ ಒಂಜಿ ಮಟ್ಟಗಿತ್ತೆ ಎಂದು ಬಾತನು ಉಂತದನಿಂದೆ ಪನೋಲಿ ನನ್ನ ನೆಕ್ಸ್ಟ್ ಬಂಡ ಹೊಸ ನೋಟ್ ಮಲ್ತದೆ ಯಾವೋಡು ಬ್ಲ್ಯಾಕ್ ಮನಿ ಮಲ್ಪೇರ್ಲ ಓಕೆ ಎನ್ನ ಲೈಫ್ ಎಫೆಕ್ಟ್ ಆತಿನ ಬಂಡ ಒಂಜಿ 2 ದಿನ ATM ಎದುರು ಲೈನ್ ಉಂತೊಡಾತು 2 ದಿನ ATM ಎದುರು ಲೈನ್ ಉಂತೊಡಾತು ಎಂಗ್ಲ ಊಡಿ ಇಪ್ಪು ಒಂಜಿ ATM. ಓಕೆ ಆತೆ ಆತೆ ಎಫೆಕ್ಟ್ ಬೊಕ್ಕದಾಲ ಎಫೆಕ್ಟ್ ಆತುಜಿ ಬೊಕ್ಕದಾಲ ಎಂಕ್ ಎಫೆಕ್ಟ್ ಆತುಜಿ ಇನ್ನ ಬ್ಲ್ಯಾಕ್ ಮನಿ ಓಲಾ ಇಜ್ಜಿ ಸರ್ ಬ್ಲ್ಯಾಕ್ ಮನಿ ತಿಂಡಿಡೆ ಬರ್ಪುಜಿ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಆಸ್ತಿಕ್ ಅವಿನಾಶ್ ಶೆಟ್ಟಿ ನಡಕ್ಕೆ ಎರಡು ಎಂಕ್ ಇರೇಗೆ ಏತ್ ಎಫೆಕ್ಟ್ ಆತನ ಬಂದ ಆಡಿಯನ್ಸ್ ನಗ್ಲೆ ಕೇನ್ ನೋಡಿ ಅಂದ ಅತ್ತ ಕೇನ್ಗ ಇರೇಗೆ ಏತ್ ಎಫೆಕ್ಟ್ ಆತನ ಈ ಒಂಜಿ ಬ್ಲ್ಯಾಕ್ ಮನಿ ಬೊಕ್ಕ ವೈಟ್ ಮನಿ ಟ್ರಾನ್ಸಾಕ್ಷನ್ ಈ ಬ್ಲ್ಯಾಕ್ ಮನಿ ವೈಟ್ ಮನಿ ಟ್ರಾನ್ಸಾಕ್ಷನ್ ಎಂಕ್ ಒಂಜಿ ಎನ್ನ 4 ಪಿಕ್ಚರ್ ಹಾಲ್ ಆನಂದು ಎಂಕ್ ಎನ್ನೊಂದುಲ್ಲೇನು ಎನ್ನ 4 ಪ್ರೊಡ್ಯೂಸರ್ ನಕಲು ಎಂಕ್ ಎಲ್ಲ ಫಿಲ್ಮ್ ರೆಡಿ ಎಲ್ಲ ಶೂಟಿಂಗ್ ರೆಡಿ ಅಂತ ಬಂದ್ಪನಕಲ್ಲ ನಾಟ್ ರೀಚ್ ನೀವು ಕರೆ ಮಾಡಿದ ಚಂದಾದಾರರು ಈ ದೇಶವೇ ಬಿಟ್ಟು ಹೋಗಿದ್ದಾರೆ ಬಂದ್ಬಿನ ಒಂಜಿ ಸಿಚುವೇಶನ್ ದೇಶ ಬಿಟ್ಟು ಹೋಯರು ಕೆಲವರನ್ನ ಫೋನ್ ನೀವು ಕರೆ ಮಾಡಿರೋರು ಚಂದ ಅಲಕ್ಕ ಗುವೆಲಿಗೆ ಲಾಗಿದ್ದಾರೆ ಅಂತ ಗುವೆಲಿಗೆ ಲಾಗಿದ್ದಾರೆ ಬಂದ 4 ಫಿಲ್ಮ್ ಹಾಲ್ ಆಂಡೆನ್ನ. ಸೊ ಮಲ್ಲೆಜಿ ಪೋಂಡ 4 ಆಂಡಲ ಮೋದಿಜಿ ಮಲ್ಲೆಜಿ ಒಂಜಿ ಕಪ್ಪು ಫಿಲ್ಮ್ ಹಾಲ್ ಆಂಡ್ ನನ್ನ ಒಂಜಿ ಬರ್ಪಿನ ಶೋಕದ 4 ಬೊಲ್ದು ಫಿಲ್ಮ್ ಬರು ಬಂಡದ ಏನೊಂದಲ್ಲ. ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಹೊರಡು ಬಂಡೇರು ಕಪ್ಪು ಫಿನಾಲ್ ಆಂಡ ಬೊಲ್ದು ಫಿಲ್ಮ್ ಬರೋದು ಬಂದು ಇರುವ ಫಿಲ್ಮ್ ಕಾತೊಂದಿಲ್ಲ ಆಲ್ರೆಡಿ ಇರ್ನ ತೂತಾಂಡು ಕರಳಿ ಪ್ಲಸ್. ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಅಡ್ವರ್ಟೈಸ್ಮೆಂಟ್ ಥ್ಯಾಂಕ್ ಯು. ಸೊ 10 ಜನ ಆಣುಲು ಉಳ್ಳೇರು 10 ಜನ ಆಣುಲೆ ನಮ್ಮ ಬುರ್ದು ಕೊರಡ ಪಂದ ಒಂದು ಪಂಡಗ ಪಿರೌಡು 10 ಜನ ಆಣುಲ್ ಪೊಣ್ಣುಲು ತಯಾರು ಅದು ಉಂತೊಂದೇರು. ಸೊ ಅಕ್ಲೇನು ಬುರ್ದು ಕೊರ್ಕನ ಖಂಡಿತವಾದ್ಲು ಬುರ್ದು ಕೊರ್ಕ ದೇಪಂಡಿರ್ ದೈವಡಿಗೆ ಏನ್ ಲೆಕ್ಕಕ್ಕೆ ಏನೊಂದಿಲ್ಲ ರೀ ಮಲ್ಲಜ್ಜಿ ನಮ್ಮ 10 ಜನನ ಈ ಪೊರ್ತುಗೆ ನಮ್ಮ ಬುರ್ದು ಕೊರ ಪಂಡರೆ ಸಮ್ಮಿಲನ ಯುವ ಪಂಡ ಸಂಭ್ರಮ. ಟಾಪ್ 8 ಪೊಣ್ಣುಲು ಏನ್ ಲೆಪ್ಪು ನಂಚಿನ ಟೈಮ್ ಆತನು ನಿತೇಶ್ ಶೆಟ್ರೆ ಅಂದ 2 ಜನ ಪೊಣ್ಣುಲು 8 ಜನ. ಓಕೆ ಸೊ ಕೇನ್ಗಾದೆ ಕೇನ್ಗ ಫಸ್ಟ್ ಫೈನಲಿಸ್ಟ್ ಆಫ್ ಮಿಸ್ ಬಂಟ್ 2017 ಪುತ್ತೂರ್ ಇಯರ್ contestant number 10. Contestant number 10 10 bale. Contestant number 1. Contestant number 1. 1, 2, 3, 4. You better give me what I came here for. 5, 6, 7, 8. Kill the beat with the rhythm we sway. 7, 8, 9, 10. Contestant number 2. Contestant number 9. Contestant number 9. Contestant number 4. 4. Participant number 4. 4. Contestant number 7. 7. Contestant number 5. Contestant number 5. Ain. Contestant number 6. Number Aji. Contestant number 11.
ಪತ್ತೊಂಜಿ 11 contestant number 11. Last number. Number 3. Number 3. Contestant number 3. Okay, so thank you so much. Ite ee 10 jana ponnulo dada Miss Bunt 2017 the finalist ಆತಿರು ಅಕ್ಲೆಗ್ಲ ಪ್ರಶ್ನೋತ್ತರ ಸುತ್ತದಂಚನಂ ಪೋಂದುಲ ನಿತೇಶ್ ಖಂಡಿತವಾದ್ಲ ಸ್ಟಾರ್ಟ್ ಮಾಡ್ಬೋಗಾದೆ ಸರಿ ಎಕಡ್ ನಮ್ಮ ಇಂಚಿಡ್ ಸ್ಟಾರ್ಟ್ ಮಂತ ಸೊ ಇತ್ತೆ ಅಂಚಿಡ್ದು ಶುರು ಮಾಡ್ಬೋಗ ಓಕೆ ಸೊ ಕ್ಯಾನ್ ವಿ ಹ್ಯಾವ್ ಕಂಟೆಸ್ಟೆಂಟ್ ನಂಬರ್ 10 ಅದ್ವಿತಿ ಶೆಟ್ಟಿ ಅದ್ವಿತಿ ಶೆಟ್ರೆ ಹಾಯ್ ಹಾಯ್ ಮ್ಯಾಮ್ ಪೊರ್ಲು ತೋಜೊಂದುಲ್ಲಾರು ಥ್ಯಾಂಕ್ ಯು ಸೋ ಮಚ್ ಸೊ ಎನ್ನ ಕ್ವಶನ್ ಇರೇಗು ಮಸ್ತ್ ರೇಪ್ ಕೇಸಸ್ ಆವೊಂದುಂಡು ಎಂಕ್ಲೆನ ಕಂಟ್ರಿಡ್ ಮಸ್ತ್ ಬೇಜಾರ್ದ ವಿಷಯ ಸೊ ರೇಪಿಸ್ಟ್ ನಕ್ಲೆಗ್ ಐಡಿಯಲ್ ಪನಿಷ್ಮೆಂಟ್ ಇದನ್ನ ಲೆಕ್ಕಡ್ ದಾದ ಅಂದಿರೆನ್ವರ್ ಒಂಜಿ ಎಡ್ಡೆ ಒಂಜಿ ಪನಿಷ್ಮೆಂಟ್ ನಕ್ಲೆ ಕೊರೋಡಾಂಡ ಅವು ದಾಯ್ ರೇಪಿಸ್ಟ್ ರೇಪ್ ಆವೊಂದಿತ್ತಿನ ಕಿತ್ತೆ ನಮಕ್ ದಾಲ ನಮ್ಮ ಪ್ರಕಾರ ನಮಕ್ ದಾಲ ಮನ್ಪೆರ ಆವೊಂದಿಜ ಅವು ಮನ್ಪೊಡಿತ್ತಿನ ನಮ್ಮ ಸೀನಿಯರ್ ಏರುಪೇರ್ ಪಾಲಿಟಿಕ್ಸ್ ಆದುಪೇರ್ ಪೊಲೀಸ್ ಆದುಪೇರ್ ಅಕ್ಲೆ ಅವು ಎಂಚಿನ ಪನಿಷ್ಮೆಂಟ್ ಆದುಪೋಡ್ ಪಂಡ ಪ್ರತಿ ಓರಿಯಾಗ್ಲ ಒಂಜಿ ಲೆಸನ್ ಆದುಪೋಡ್ ಆ ಪನಿಷ್ಮೆಂಟ್ ಅದು ನನ್ನೊಂಜಿ ಪೊಣ್ಣನೊಂಜಿ ಕೀಳ್ ಮಟ್ಟದ ತುಯರ್ನೇ ಪೋಯರೆ ಬಲಿ ಪ್ರತಿಯೊಂಜಿ ಆಣಗೊಂಜಿ ಅಪ್ಪೆ ಪನ್ಪುನಾಲೆ ಅಂಚೆನೆ ಅಕ್ಕ ಮೆಗ್ದಿ ಪನ್ಪುನಕಲ್ ಒಪ್ಪೇರು ಆಯ್ಗ ಪುಟ್ಟನಲ್ಲ ಪೊಣ್ಣಾಂಡ ಅವೇನು ಎಂಚಾಯ್ ಸೇಫ್ ಆದು ಕೊನೋಡು ಅವೆನ್ ತೋರ್ಡು ಅಂಚೊಪ್ಪುನಾಗ ಆಯ್ಗ ಜೀವಾವಧಿ ಶಿಕ್ಷೆ ಕೊರೋಡು ಪಂದಿ ಯಾನ್ಕೇನೋಡು ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಪೊರ್ಲುಡು ಉತ್ತರ ಪಂಡರು ಜೀವಾವಧಿ ಶಿಕ್ಷೆ ಜಾಗ್ರತ ಮಂತೋನ್ಲಿ ಇರ್ನ ಆಶೀರ್ವಾದ ಸರಿ ಸೊ here we go next contestant number 1 ಬಲೆ ಸೊ ಇರ್ನ ಪುದರ್ ಜಡ್ಜ್ ನ ಪುದರ್ ನಿರೀಕ್ಷಾ ಶೆಟ್ಟಿ ಅದ್ವಿತಿ ಶೆಟ್ಟಿ ಕ್ವೆಶ್ಚನ್ ಚೀಟಿ ಪಿರ ಕೊರ್ಲೆ ಅರೆ ಬೋರ್ಡ್ ಅವೆ ಓಕೆ ಅದ್ವಿತಿ ಶೆಟ್ಟಿ ಇರ್ನ ಕ್ವೆಶ್ಚನ್ ಹಾಯ್ ನಿರೀಕ್ಷಾ ಹಾಯ್ ಮ್ಯಾಮ್ ಬಾರಿ ಪೊರ್ಲು ತೋಜೊಂದುಲ್ಲಾರು ಥ್ಯಾಂಕ್ ಯು ವೆರಿ ಮಚ್ ಸೊ ಇರ್ನ ಲೆಕ್ಕಡ್ ಇರೆಗ್ ಲವ್ ಮ್ಯಾರೇಜ್ ಎಡ್ಡೆ ಅಂದ ಆಪುಂಡ ಅದು ಅರೇಂಜ್ ಮ್ಯಾರೇಜಾ ದಾಯೆ ಥ್ಯಾಂಕ್ ಯು ಫಾರ್ ದ ಕ್ವೆಶ್ಚನ್ ಎಂಕಲ್ನ ಇಲ್ಲಾಡು ಎಂಕಲ್ ಎನ್ನ ಅಪ್ಪ ಅಮ್ಮಗೆ ರಡ್ಡೆ ಪೋನ್ ಜೊಕ್ಕಲಿಪ್ಪುನು ಅಂಚ ಏನನ್ ಮದ್ಮೆ ಆಪಿನ ಆನು ಸುರುಕಾದು ಒರಿ ಗತ್ತದ ಬಂಟೆ ಆದಿಪ್ಪೋಡು ಅಂಚನೆ ಆಯನ ಇಲ್ಲಾಗ ಒರಿ ಮರ್ಮ ಯಾದು ಬರ್ರೆ ಬಲ್ಲಿ ಎನ್ನ ಅಮ್ಮಗ ಮಲ್ಲ ಮಗೆ ಅದು ಬರೋಡು ಪಂಡಕ್ಕೆ ಏನೋನ್ವೆ ಸೊ ಯಾನ್ ಏರೇನಾಂಡಲ್ಲ ಲವ್ ಮಂತೆಂಡಲ್ಲ ಅವು ಎನ್ನ ಅಪ್ಪ ಅಮ್ಮಗ ಗೊತ್ತಿಪ್ಪು ಲೆಕ್ಕನೇ ಮನ್ಪೆ ಬೊಕ ಆಯನೇ ಮದ್ಮೆ ಅಪ್ಪೆ ಥ್ಯಾಂಕ್ ಯು ಸೋ ಮಚ್ ತುಂಬುದ ಕಂಟೆಸ್ಟೆಂಟ್ ನಂಬರ್ 2 ರಡ್ ಬಲೆ ಕಂಟೆಸ್ಟೆಂಟ್ ನಂಬರ್ 2 ಎದುರು ಬಲೆ ಅಕ್ಷತಾ ಶೆಟ್ರ್ ಅಶ್ವಿತಿ ಶೆಟ್ಟಿ ಕ್ವೆಶ್ಚನ್ here we go ಸಿಂಪಲ್ ಅದಕ್ಕೆ ಏನೊಂದುಲ್ಲೆ ಇರ್ನ ಎಂಬಿಷನ್ ದಾದೆ ಲೈಫ್ ಇಡ್ ಎನ್ನ ಅಂಬಿಷನ್ ದಾದ ಪಂಡ ಐ ವಿಲ್ ಸೇ ಇಟ್ ಫ್ರಾಂಕ್ಲಿ ಎಂಕೆ ಎನ್ನ ಪಪ್ಪ ಅಮ್ಮ ನಿಲ್ಲಾಡ್ಕೊಲ್ಲದು ಪನೋಡು ಇಕುಲ್ ಬೆಂಡಿನ ಯಾವ ನನ್ನ ಯಾನಿಕ್ಲೆನ್ ತೂಪೆ ದಟ್ಸ್ ಮೈ ಅಂಬಿಷನ್ ಥ್ಯಾಂಕ್ ಯು ಸೋ ಮಚ್ ಕೊಡಕ್ಕೇನತ್ತನು ಜಾಸ್ತಿ ಕೊಡಕ್ಕೇನ ಅಂಡ ನೆತ್ತಿಗೆ ಪೋ ಜಾಗ್ರತೆ ಸರಿ ಓಕೆ ನಾನು ತುಂಬುದ ಕಂಟೆಸ್ಟೆಂಟ್ ನಂಬರ್ 9 ಕೊಡಕ್ಕೆನದ ಕಂಟೆಸ್ಟೆಂಟ್ ನಂಬರ್ 9 ಇರ್ನ ಪುದರ್ and irna judge na pudar your good name ಶ್ರೇಯಾ ಮಾರ್ಲೆ ಇರುತ್ತೆ ಪೋಲಿ ದಾಲ ಓಕೆ ಸೊ ಇವ್ರನ್ನ ಜಡ್ಜ್ ನ ಪುದರ್ ಅದ್ವಿತಿ ಶೆಟ್ಟಿ ಚೀಟ್ ನಮ್ಮ ಜಡ್ಜ್ ಬಿರ ಕೊರ್ಲೆ ಟೆಲ್ ಮೀ ಒಂಜಿ ರೀಸನ್ ಕೊರ್ಲೆ ಇತ್ತೆ ಇದನ್ನ ಬರಿಟುಪ್ಪುನ ಬೇತೆ ಕಂಟೆಸ್ಟೆಂಟ್ಸ್ ಇದು ದಾದ ಬೆಟರ್ ಉಂಡು ಇರಡ ದಾದ ಕ್ವಾಲಿಟಿ ಬೆಟರ್ ಉಂಡು ಪಂದು ಐ ಆಮ್ ಗುಡ್ ಇನ್ ಎವ್ರಿಥಿಂಗ್ ಅಕ್ಲೆಟ್ ಕಮ್ಮಿ ಯಾನ್ ಇಜ್ಜಿ ಬಿಕಾಸ್ ಯಾನ್ ಕೆಪೇಬಲ್ ಉಲ್ಲೆ ಪೂರೆಕ್ಲ ಐ ಗೆಸ್ ಯಾನ್ ಎಡ್ಡೆ ಪಾತೆರಿಯೆ ಥ್ಯಾಂಕ್ ಯು ಮ್ಯಾಮ್ ಥ್ಯಾಂಕ್ ಯು ಸೋ ಮಚ್ ಮಿಸ್ ಮಾರ್ಲಾ ಫಾರ್ ದ ಬ್ಯೂಟಿಫುಲ್ ಆನ್ಸರ್ ದಟ್ ವಾಸ್ ಕಂಟೆಸ್ಟೆಂಟ್ ನಂಬರ್ 4 ವರ್ಮಾ ಓಕೆ ಸೊ ನಿತೇಶ್ ಶೆಟ್ರೆ ನಾನು ದುಂಬುದ ಕಂಟೆಸ್ಟೆಂಟ್ ಪೋಪನೇರ್ ದುಂಬು ಇಮೇರ್ದಲ್ಲೇ ಹೋಗ ಸೊ ವಿಲ್ ಕಾಲ್ ಫ್ರಮ್ ದಿಸ್ ಸೈಡ್ ದಾಯಗನ್ ಪಟ್ಟಗ ಈಮೆ ತಾರು ಬಾರಿ ರಿಲ್ಯಾಕ್ಸ್ ಆದಿತ್ತೇರು ಕಂಟೆಸ್ಟೆಂಟ್ ನಂಬರ್ 11 ಕ್ಯಾನ್ ವಿ ಹ್ಯಾವ್ ಯು ಆನ್ ಸ್ಟೇಜ್ ಓಕೆ ಇರ್ನ ಪುದರ್ ಪಲ್ಲೆ ಅಂಡ್ ದೆನ್ ದ ಜಡ್ಜ್ ನ ಪುದರ್ ಸುರುಕಾದ ಇರ್ನ ಪುದರ್ ಎನ್ನ ಪುದರ್ ಬಿಂದು ಬಿಂದು ಆಸ್ತಿಕ ಅವಿನಾಶ್ ಶೆಟ್ಟಿ
ಆಸ್ತಿಕ್ ಅವಿನಾಶ್ ಶೆಟ್ಟಿ ಬಾರಿ ತಿಳ್ತೊಂದುಲ್ಲೇರು. ಕ್ಯಾನ್ ವಿ ಹ್ಯಾವ್ ದ ಕ್ವೆಶ್ಚನ್ ಪ್ಲೀಸ್? ಬಿಂದು ಲೈಕ್ ತೋಜೊಂದುಲ್ಲಾರು. ಥ್ಯಾಂಕ್ ಯು ಸರ್. ಎನ್ನ ಕ್ವಶನ್ ಸಿಂಪಲ್ ಮಸ್ತ್ ಹ್ಯೂಮರಸ್ಲ ಉಂಡು. ಹ್ಯೂಮರಸ್ ಆನ್ಸರ್ ಮನ್ಪರನ್ ಎನ್ನೊಂದುಲ್ಲ. ವಿರಾಟ್ ಕೊಹ್ಲಿ ಬೊಕ್ಕ ರಕ್ಷಿತ್ ಶೆಟ್ಟಿ ಎರಡು ಜನ ಬತ್ತು ಇರಿಗೆ ಪ್ರಪೋಸ್ ಮಂತಂಡ ಏನೇನು ಆಕ್ಸೆಪ್ಟ್ ಮನ್ಪರು ದಾಯಿಗೆ ರಕ್ಷಿತ್ ಶೆಟ್ಟಿಂದ ಬಂಟ್ ಬಂಡದ ದಾಲ ಅಂಚದಾಲ ಏನು ನೋಡ್ಚಿ ಐ ಆಮ್ ಜಸ್ಟ್ ಟೆಲಿಂಗ್ ಯು ರ್ಯಾಂಡಮ್ಲಿ ರಕ್ಷಿತ್ ಶೆಟ್ಟಿ ಬಿಕಾಸ್ ಹಿ ಈಸ್ ಡೂಯಿಂಗ್ ರಿಯಲಿ ವೆಲ್. ವಿರಾಟ್ ಕೊಹ್ಲಿ ಹಿ ಈಸ್ ದ ಹಾರ್ಟ್ ಥ್ರೋಬ್ ಆಫ್ ದ ನೇಷನ್. ವೈ? ಮೇಬಿ ಅಂದ್ ಅರ್ಜನ ಟೇರನ್ನು ಸೆಲೆಕ್ಟ್ ಮಾಡ್ಬೋದು. ದಯಪಂಡ ಎಂಕಾಕು ರಕ್ಷಿತ್ ಶೆಟ್ಟಿಯಿಂದ ಆವಡು ವಿರಾಟ್ ಕೊಹ್ಲಿಯಿಂದ ಆವಡು ಐ ಕಾಂಟ್ ಟೇಕ್ ಹಿಮ್ ಎನ್ನ ಲೈಫ್ಗೆ ಹಾಕ್ಲೆಂದೆ ಸಂಡ್ರಾಜಿ. దాయగన్ మన దయపండ అదే రక్షిత్ శెట్టి ఏతో అచీవ్ మంతొందు లేదు అతన విరాట్ కోహ్లీ అచీవ్ మంతొందు లేదు పండి ಕೂಡಲೇ ಎಂಕ್ ಎನ್ನ ಲೈಫ್ಗೆ ಅದು ಸೆಟ್ ಆಪೇನನ್ ಪಂಡ್ರೆ ಆಪುಜಿ ಎಂಕ್ ಎನ್ನ ಲೈಫ್ಗೆ ಏದು ಸಪೋರ್ಟ್ ಮನ್ಪೇದು ಎನ್ನ ಲೈಫ್ಗೆ ಏದು ಎಂಕ್ ಹೆಲ್ಪ್ ಮನ್ಪೇದು ಅದೇನು ಮಾತ್ರ ನಾನು ಸೆಲೆಕ್ಟ್ ಮನ್ಪೆ ಅಕ್ಕನ ಒಂಜಿ ಟೈಟಲ್ ಇದ್ದು. ಥ್ಯಾಂಕ್ ಯು ಸೋ ಮಚ್. ಏತು ಶೋ ಕೂಡ ಆನ್ಸರ್ ಪಂಡೇರನ್ ಪಂಡ ಗುಡ್ ಆರ್ ಸುಪ್ರೀಂ ಕೋರ್ಟ್ ದ ಜಡ್ಜ್ ಅವಲಿ ಕರೆಕ್ಟ್ ಆತ ಪೊರ್ರೋಡ ಬಾರಿ ಡಿಪ್ಲೊಮ್ಯಾಟಿಕ್ ಆನ್ಸರ್ ಬಂಡೆ. ವೆರಿ ಗುಡ್. ಓಕೆ ಸೊ ಆಪ್ಷನ್ ನ ಬಾರಿ ಶೋ ಕೊಡ್ತಾರೆ ರಜ್ಜನ ಮದಿಮೆ ರೆಡಿ ಇತ್ತಿನಾಕ್ಲೆನ್ ಬೇರೆ ಪದೊಂದಾದ ಬಲ್ಪುನಾತೆ. ಸೊ ಎನಿವೇಸ್ ರಕ್ಷಿತ್ ಶೆಟ್ಟಿ ಅದು ವಿರಾಟ್ ಕೊಹ್ಲಿ ಅಪು ರಜ್ಜನ ನಮ್ಮ ದೇಶದ ಒಂಜಿ ಸ್ಟಾರ್ ಪ್ಲೇಯರ್. ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ನಂಬರ್ 6 ಬಲೆ. ಓಕೆ. ಎನ್ನ ಪುದರ್ ಶಿವಾನಿ ರೈ. ಶಿವಾನಿ ರೈಕಲೆ ಇರ್ನ ಚೀಟ್ ಅಂಡ್ ದಿ ನೇಮ್ ಆಫ್ ದ ಜಡ್ಜಸ್ ಇಟ್ಸ್ ಅವಿನಾಶ್ ಶೆಟ್ಟಿ. ಅವಿನಾಶ್ ಆಸ್ತಿಕ್ ಶೆಟ್ಟಿ. Shivani, you are looking good. Thank you, sir. Couldn't you simple? And a humorous questions. Duanla onji bachelor nakla kelle. Correct. It if you were to point out anjokulla purolla mata mastanolle onji worst quality mata anjokulla onji point out malpunanda o boka daig aven daig change what you would like to change in guys especially. Okay. Thank you for the question, sir. I would tell that yandada panpe panaga rapism mata apunu anuler davara, that is the only quality I would like to change from guys. That itte nama tuonula mata kadetla rapism avune undu society do avul mool mata kadetla avunun. ಸೊ ನಮ್ಮ ಆನುಲೆಗ್ ನಮ್ಮ ಬ್ರದರ್ಸ್ಗ್ ಅಣ್ಣಾಗ್ ತಮ್ಮಗ್ ಮಾತೆರೆಗ್ಲ ನಮ್ಮ ಪಂಡಂಡ ಪೊಣ್ಣುಲೇನ್ ಎಡ್ಡೆ ರೀತಿ ತೂಲೆ ಮಾತೆರೆಗ್ಲ ನಮ್ಮ ಅಕ್ಕಲಕ ತೂಲೆ ಮೆಗ್ದಿಲಕ ತೂಲೆ ಪಂಡಂಡ ಅಕುಲ್ ಅವು ಕ್ವಾಲಿಟಿ ಡೆಫಿನೆಟ್ಲಿ ಬುಡೋಡ್. ಸೊ ದಟ್ ರೇಪಿಸಮ್ ಇನ್ ದ ಕಂಟ್ರಿ ವಿಲ್ ಬಿ ಡೆಫಿನೆಟ್ಲಿ ಸ್ಟಾಪ್. ಸೊ ಇರಲ್ಲ ಕೂಡ ಮಾತ ಆಂಜೋಕುಲ ರೇಪಿಸ್ ನಕುಲೆ. ನೋ ಐ ನೆವರ್ ಟೋಲ್ಡ್ ದಟ್. ಯಾನ್ ಅವು ಏಪಲ ಪಂತಿಜಿ ಐ ಜಸ್ಟ್ ಟೋಲ್ಡ್ ದಟ್ ಒಂಜಿ ಕ್ವಾಲಿಟಿ ಇತ್ತಂಡ ಬಟ್ ಆ ಕ್ವಾಲಿಟಿ ಉಲಾಡ್ ಉಂಡು ಮಾತಾಡಲ್ಲ. ಬಾರಿ ಶೋಗಳ ಆನ್ಸರ್ ಪಂಡೇರ ಮಾತ ಆನುಲೆಲ್ಲ ರೇಪಿಸ್ಟ್ ಅತ್ತೆ ಮಾತ ಆನುಲೆಲ್ಲ ಅಕ್ಕಲಕ ಮಾತ ಅಣ್ಣಲಕ ತುಲೆ ಮೆಗೆಲ ಕಂಡ ಕಂಡನಿನ ಮಾತ್ರ ಅಂಜ ತೂ వచ్చాವೆ. ಓಕೆ ಥ್ಯಾಂಕ್ ಯು ಶಿವ. ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ನಂಬರ್ 5 ಬಲೆ. ಓಕೆ ಸೊ ಇರ್ನ ಪುದರ್ ಅಂಡ್ ಎನ್ನ ಪುದರ್ ನಿರೀಕ್ಷಾ ಶೆಟ್ಟಿ. ನಿರೀಕ್ಷಾ ಶೆಟ್ರೆ. ಸೊ ಹಿಯರ್ ವಿ ಗೋ. ಅದ್ವಿತಿ ಶೆಟ್ಟಿ. ಅದ್ವಿತಿ ಶೆಟ್ಟಿ. ಸೊ ಮೈ ಕ್ವೆಶ್ಚನ್ ಫಾರ್ ಯು ಇಸ್ ವೆರಿ ಸಿಂಪಲ್. ಇರ್ನ ಬಗ್ಗೆ ಎಂಕ್ಲೆಗ್ ಮೂಜಿ ಥಿಂಗ್ ಗೊತ್ತಾವಡಾಂಡ ಕ್ಯಾರೆಕ್ಟರ್ ವೈಸ್ ಅತ್ತನ ಇರ್ನ ಸೆಲ್ಫ್ ಕ್ವಾಲಿಟಿ ಬಜಿ ಮೂಜಿ ಮಾತ್ರ ಪನೋಡಿರೆ ಎಂಕ ಅವಳ ವರ್ಡ್ಸ್ ಎಂಕ್ ಸೆಂಟೆನ್ಸ್ ಬೊಚ್ಚಿ ಮೂಜಿ ವರ್ಡ್ಸ್ ಇರ್ನ ಬಗ್ಗೆ ಎಂಕ್ಲೆಗ್ ಗೊತ್ತಾವಡಾಂಡ. ಎನ್ನ ಬಗ್ಗೆ ಪಂಡ ಯಾನ್ ಮಸ್ತ್ ಹಾರ್ಡ್ ವರ್ಕಿಂಗ್. ಐ ಡೋಂಟ್ ಗಿವ್ ಅಪ್ ಆ್ಯಂಡ್ ಐ ರೆಸ್ಪೆಕ್ಟ್ ಎಲ್ಡರ್ಸ್ ವೆರಿ ಮಚ್. ಸೊ ಯಾನ್ ಮಸ್ತ್ ರೆಸ್ಪೆಕ್ಟ್ ಮನ್ಪೆ ಪೂರೆಲ್ಲ ಮಸ್ತ್ ಹಾರ್ಡ್ ವರ್ಕ್ ಮನ್ಪೆ ದಾದ ಮನ್ಪುಂಡಲ ಐಕ್ ಏನ 100% ಕೊರ್ಪೆ ಆ್ಯಂಡ್ ಎಂಕ್ ನನ್ನಲ ಮಸ್ತ್ ಅಚೀವ್ ಮನ್ಪೊಡು ಮಸ್ತ್ ಆಶೆ ಉಂಡು. ಸೊ ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಪುರುಡು ಆನ್ಸರ್ ಪಂಡೇರು. ನಮ್ಮ ತುಳುನಾಡು ನಮ್ಮೊಂದು ಬತ್ತಿರ ಒಂಜಿ ದೈವ ದೇವರಿಂದಾಂಡ ಕುಡೊಂಜಿ ಹಿರಿಯಾಕಲಿನ ಆಶೀರ್ವಾದ ಬೋಡು ಒಂದು ಬಂದದು. ಓಕೆ ಸೊ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ನಿತೇಶ್. ನಂಬರ್ 7. ನಂಬರ್ 7 ಬಲೆ. ಎನ್ನ ಪುದರ್ ಆಶಿಕಾ. ಅಶ್ವಿತಿ ಶೆಟ್ಟಿ. ಅಶ್ವಿತಿ ಶೆಟ್ಟಿ. I would like to know what's your strength and what's your weakness. Idna strength boka weakness tada panole. Onji panle ijin rat max. Enna weakness enna mommy na tears. And that's arna tears jatre yani tapira batuntude or else it's impossible yan by there today. And strength her smile. That's it. Thank you.
ಓಕೆ ಅಪ್ಪನ ತೆಲಿಕೆ ಇರ್ನ ಜೀವನದ ಶಕ್ತಿಗೆ ಅವೇ ಅರ್ನ ವೀಕ್ನೆಸ್ ದಾತ ಅಂತ ಬಂದಾಗ ಅರ್ನ ಕನ್ನಡ ಬರ್ಪುಣಂಚಿನ ಕಣ್ಣೀರು ಓಕೆ ಬಾರಿ ಪೊರ್ಲುಡು ಬಂದಿರು ಐ ಹೋಪ್ ಯು ಹ್ಯಾವ್ ಟೇಕನ್ ದ ಆನ್ಸರ್ ದ ನೆಕ್ಸ್ಟ್ ಕಂಟೆಸ್ಟೆಂಟ್ ನಂಬರ್ 3 ಬಲೆ ಸೊ ಯು ಗುಡ್ ನೇಮ್ ಆ್ಯಂಡ್ ಎನ್ನ ಪುದರ್ ಶ್ರಾವ್ಯ ಶೆಟ್ಟಿ. ಶ್ರಾವ್ಯ ಶೆಟ್ರೆ ಇರ್ನ ಜಡ್ಜ್ನ ಪುದರ್ ಅದಿತಿ ಶೆಟ್ಟಿ. ಸೊ ಎನ್ನ ಕ್ವಶನ್ ಇರೇಗು ಮಸ್ತ್ ಜನ ಬ್ಯೂಟಿ ಪ್ಯಾಜೆಂಟ್ಸ್ಗೆ ಹಾಕ್ಲಿನ ಜೋಕುಲ್ ಪಾರ್ಟಿಸಿಪೇಟ್ ಮನ್ಪೆರೆ ಇಷ್ಟ ಒಪ್ಪುಜ್ ಅಂಚಿಂದಕ್ಲಿಗೆ ದಾದ ಪನಿಯರ್ ಇಷ್ಟಪಡ್ ಮನ್ಪರ್ ಬ್ಯೂಟಿ ಮನ್ಪನೆ ದೇವರೇ ಕೊರ್ಪುನತ್ತ ಐನ್ ಕೆಲ ಕಾಂಟೆಸ್ಟ್ ತೋಪರೆ ಪೇರೆಂಟ್ಸ್ ಹೆಲ್ಪ್ ಮನ್ಪೋಡತ್ತೆ ಅಂಚಿನ ಪೇರೆಂಟ್ಸ್ ಪನ್ಪನೆ ಇತ್ತೆ ಈಗೆಲ್ಲ ಜೋಕ್ಲೇನು ಇಲ್ಲಲ್ ಕುಲ್ಲವನ ಬದಲು ಬೇತೆ ಫಂಕ್ಷನ್ ಅಥವಾ ಬ್ಯೂಟಿ ಕಾಂಟೆಸ್ಟ್ ಕಡಪುರ್ನ ಆಕಲ್ನ ಟ್ಯಾಲೆಂಟ್ ಬ್ಯೂಟಿಗೆ ಒಂದು ವ್ಯಾಲ್ಯೂ ತಿಕ್ಕೊಂಡು. ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಪೊರ್ಲುಡು ಆನ್ಸರ್ ಪಂಡೇರು ಆ ಬ್ಯೂಟಿ ಪನ್ಪಿನವು ಸೂಟ್ ಕೇಸರ ದೀಪುನಂಚಿನ ವಸ್ತು ಇರಬಲ್ಲಿ ಇಟ್ ಶುಡ್ ಬಿ ಶೋಕೇಸ್ಡ್ ಟ್ಯಾಲೆಂಟ್ ತುಬೋರ್ಡ್ ಪನ್ಪೇರು ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಕಂಟೆಸ್ಟೆಂಟ್ ನಂಬರ್ 4 ಇರ್ನ ಪುದರ್ ಆ್ಯಂಡ್ ದ ಜಡ್ಜಸ್ ನೇಮ್. ಐಮ್ ದಿಪ್ನಾ ಶೆಟ್ಟಿ. ದಿಪ್ನಾ ಶೆಟ್ರೆ ಅಕೇರಿಗೆ 3 ಜನ ಟಿಯರ್ ಸೆಲೆಕ್ಟ್ ಮನ್ಪುವಾರು. Avinash Astik Shetty, your final question. Last but not the least. Looking good, Dipna. Thank you, sir. Irogonji mast humorous onji serious questions kenoda apuna pura mada joke lekane abaka. Enanu sai lekadin to garvadu tondulli. Okay, on a lighter note, question is irna amma irege kalpadina bari edde onji paata o avu alpa apply maldar life udu encha help atanu. My mom is a very optimistic person. Our Epala must positive are the things that on where. Ancha Epala any situation where there is like most complicated situations, our Epala and motivate manper like don't do this, don't do that. She always guides me to bring out the best in me. Ee role apply maldar encha help atani rego. Ink most of the time it's applied in my college life. Epala problems ittunda like usually with my lecturers or friends and even family members. Thank you. Lecturer problem idna amma nade popara. Okay, fine. Thank you so much. Thank you so much.
ಬಂಟರ ಸಮ್ಮಿಲನ ಯುವ ಪಂಡ ಸಂಭ್ರಮ. ಮಿಸ್ಟರ್ ಬಂಟ್ ಮಿಸ್ ಬಂಟ್ ಪದವಿ ಪಂಡ ಆ ಕಿರೀಟಗೆ ಏರ್ನತ್ತಾರೆ ಒಡ್ಡುದುನು ಪನ್ಪಿನಂಚಿನ ಬಾರಿ ಮಲ್ಲ ಪ್ರಶ್ನೆಗೆ ಉತ್ತರ ಕೊರಿಯರೆ ಮೂಜಿ ಜನ ತೀರ್ಪುಗಾರರು ತಯಾರದುಲ್ಲೇರು ಸುರುಕಾದ ಮಿಸ್ಟರ್ ಬಂಟನ್ ಲೆಪ್ಪುಗ ಬೊಕ್ಕ ಮಿಸ್ ಬಂಟನ್ ಲೆಪ್ಪುಗ ಮಿಸ್ಟರ್ ಬಂಟ್ ಮೂಜನೇ ಬಹುಮಾನ ರಡ್ಡನೇ ಬಹುಮಾನ ಬೊಕ್ಕ ಸುರುತ ಬಹುಮಾನ ಪಂಡ ಸೆಕೆಂಡ್ ರನ್ನರ ಫಸ್ಟ್ ರನ್ನರ ಬೊಕ್ಕ ವಿನ್ನರ್ ಏರಂದು ಬಂದಕ್ಕೆ ಏನಗ. ಸೊ ಓವರ್ ಟು ಜಡ್ಜಸ್. ಓಕೆ ಸುರು ಸಬ್ ಟೈಟಲ್ಸ್ ನಂಚಿ ನಮ್ಮ ಪೋಂದುಲ್ಲ ನಮ್ಮ ಮೂಜಿ ಸಬ್ ಟೈಟಲ್ಸ್ ಉಂಡು. ಬೆಸ್ಟ್ ರ್ಯಾಂಪ್ ವಾಕ್, ಬೆಸ್ಟ್ ಫೋಟೋಜೆನಿಕ್ ಬೊಕ್ಕ ಬೆಸ್ಟ್ ಪಾಪ್ಯುಲರ್ ಅಂತ ಪಂದು. ಬೆಸ್ಟ್ ರ್ಯಾಂಪ್ ವಾಕ್ ಬಾರಿ ಪೊರ್ಲುಡು ಆನುಲ್ಲೇಟ್ ನಡತಿನ ಏರ್ ಹಾಕ್ಲಿಕ್ಕೆ ಸ್ಪೆಷಲ್ ಪ್ರೈಸ್ ಸಿಗೋದುಂಡು. ಆ ಪೊರ್ಲುದ ನಡಿಗೆ ಆನುಲ್ಲೇಟ್ ಏರ್. ಬೆಸ್ಟ್ ರ್ಯಾಂಪ್ ವಾಕ್ ಕೊರೊಂದುಲ್ಲ ಮಿಸ್ಟರ್ ಬಂಟ್ ನೈಟ್ ನಂಬರ್ 3. ನಂಬರ್ 3 ಬೆಸ್ಟ್ ರ್ಯಾಂಪ್ ವಾಕ್ ಅವಾರ್ಡ್ ನೀ ಪೊರ್ತುಗು ಇನಿತ ಪೊರ್ಲುದ ಬಟ್ಟೆ ಬಂತೋಡು ನಂಬರ್ ಮೂಜಿ. ಥ್ಯಾಂಕ್ ಯು ಸೋ ಮಚ್. ದಯಮಲ್ತದ ಮುಳಿಯ ಜ್ಯುವೆಲ್ಲರ್ಸ್ ದ ಮುತಾಲಿಕರಾದ ಉಪನಂಚಿತ್ತಿನ ಪ್ರಶಾಂತ್ ಯೋಂಜಿ ಇನಮ್ಮನು ಕೊರೊಂದುಲ್ಲೇರು ಬೆಸ್ಟ್ ರ್ಯಾಂಪ್ ವಾಕ್ ಮಿಸ್ಟರ್ ಬಂಟ್ 2017 ಪುತ್ತೂರ್ದ ಈ ಪಂತಡು. ₹2,000 ಗಿಫ್ಟ್ ವೌಚರ್ ಮುಳಿಯ ಜ್ಯುವೆಲ್ಲರ್ಸ್ ದ ಪರವಾದ ಆಗ್ಲೇ ತಿಕ್ಕೋದುಂಡು. ವಿನ್ನರ್ ಅಜಿತ್ ಶೆಟ್ಟಿ ವಿನ್ಸ್ ದ ಬೆಸ್ಟ್ ರ್ಯಾಂಪ್ ವಾಕ್ ಅವಾರ್ಡ್. ಜೋರಾನ ಚನ ತಾಟಿಯರಿಗೆ. ಥ್ಯಾಂಕ್ ಯು. ನಾ ದುಂಬುದ ಪ್ರಶಸ್ತಿ ಏರಿಗೆಂದು ಪನ್ನಗ ಮಿಸ್ಟರ್ ಪಾಪ್ಯುಲರ್ ಅವಾರ್ಡ್ ಎಂಚ ನಮ್ಮದೊಂದು ಅಂದು ಪನ್ನಗ ಒರಿದಿನ 15 ಜನ ಆಣಲು ಏರ್ ಅಖಿಲೇಟ್ ಪಾಪ್ಯುಲರ್ ಒಂದು ಬಂದು ಅಖಿಲೇ ಬರೆದಿನ ಶಿಟ್ಟಡ್ ಜಾಸ್ತಿ ವೋಟ್ ಬತ್ತಿನಕ್ಲೇ ಮಿಸ್ಟರ್ ಪಾಪ್ಯುಲರ್ ಅವಾರ್ಡ್ ಕೊರೊಂದುಲ್ಲ. ಆ ಮಿಸ್ಟರ್ ಪಾಪ್ಯುಲರ್ ಅವಾರ್ಡ್ ಏರಿಗೆ ಬೋತುಂಡು. ನಂಬರ್ 6 ಪಾರ್ಟಿಸಿಪೆಂಟ್ ನಂಬರ್ 6 ಆಜಿ. ನಂಬರ್ ಆಜಿ. ಓಕೆ. ಪವನ್ wins the Mr. Popular Award. ಓಕೆ. ಅರೆಗ್ಲ ಮುಳಿಯ ಜ್ಯುವೆಲ್ಲರ್ಸ್ ಕಡೆಡ್ದು ₹2,000 ವೌಚರ್ ತಿಗೊಂಡು ಅದು ಮಾತ್ರ ತಂದೆ ಬಾರಿ ಪೊರದ ಶೀಲ್ಡ್ ಇಲ್ಲ ನಮ್ಮ ಜಿಲ್ಲಾ ಮಟ್ಟದ ಬಂಟರ ಯುವ ಸಮ್ಮೇಳನದ ಪರವಾದ ಕೊರೊಂದುಲ್ಲ ವಿದ್ಯಾರ್ಥಿ ಬಂಟರ ಸಂಘದ ಕೆಲ ನಡಪಾವಣಚಿನ ಮಿಸ್ಟರ್ ಬಂಟಡ್ ಬೆಸ್ಟ್ ರ್ಯಾಂಪ್ ವಾಕ್ ಅವಾರ್ಡ್ ವಿನ್ನಾತಿನಾರು. ಓಕೆ ಸಾಯಿಲ್ ರೈಕರ್ ನೆಕ್ಸ್ಟ್ ಪ್ರೈಸ್ ಬೆಸ್ಟ್ ಫೋಟೋಜೆನಿಕ್. ಓಕೆ ಬೆಸ್ಟ್ ಫೋಟೋಜೆನಿಕ್ ಅವಾರ್ಡ್ ಈ ಪೊರ್ತು ನಮ್ಮ ಕೊರೊಂದಿಲ್ಲ ನಮ್ಮ ಆಸ್ತಿಕ್ ಅವಿನಾಶ್ ಶೆಟ್ರಿಂದ ಅನೌನ್ಸ್ಮೆಂಟ್ ಪಡ್ ಬಂದ ವಿನಂತಿ ಮಲ್ತೊಂದಿಲ್ಲ. ಮಿಸ್ಟರ್ ಫೋಟೋಜೆನಿಕ್ ಅವಾರ್ಡ್ ಗೋಸ್ ಟು ನಂಬರ್ 7. ಪಾರ್ಟಿಸಿಪೆಂಟ್ ನಂಬರ್ 7 ನಂಬರ್ 7 ಯೋಂಜಿ ಅವಾರ್ಡ್ ಗೆಂದೊಂದುಲ್ಲೇರ ದೈದಿದ ಸ್ಟೇಜ್ ಬರಡು ಬಂದಕ್ಕೆ ಏನೊಂದಿಲ್ಲ. ಪಾರ್ಟಿಸಿಪೆಂಟ್ ನಂಬರ್ 7 ಓಕೆ ಇರ ಬದರ ಸಾಗರ್ ಶೆಟ್ಟಿ. ಓಕೆ ಮುಳಿಯ ಜ್ಯುವೆಲ್ಲರ್ಸ್ ಬತ್ತಿರದ ₹2,000 ಗಿಫ್ಟ್ ವೌಚರ್ ಅಂಚನೆ ಸರ್ಟಿಫಿಕೇಟ್ ಪ್ರದಾನ ಮಂತೊಂದುಲ್ಲ. ಐತೊಟ್ಟಿಗೆ ಪೊರ್ಲು ಗಂಟದ ಒಂಜಿ ಮೊಮೆಂಟೋನ್ಲ ಪ್ರದಾನ ಮಂತೊಂದುಲ್ಲ. ಬೆಸ್ಟ್ ಫೋಟೋಜೆನಿಕ್ ಅವಾರ್ಡ್ ಪುತ್ತೂರು ಪೊರ್ಲುದ ಬಂಟೆ ಪಂತದ Best ramp walk in the Miss Bun category goes to number 9. Number 9. Contestant number 9. ದಯವಿಟ್ಟು ಸ್ಟೇಜ್ ಬರೋದು ಬಂದು ವಿನಂತಿ ಮಾಡ್ತಂದಲ್ಲ. ಶ್ರೇಯಾ ಮಾರ್ಲಾ. ಬೆಸ್ಟ್ ರ್ಯಾಂಪ್ ವಾಕ್ ಶ್ರೇಯಾ ಮಾರ್ಲಾ ಬೇರೆ ತೆಗೆದರೆ. ಮುಳಿಯ ಜ್ಯುವೆಲ್ಲರ್ಸ್ ಕಡೆಡ್ದು ₹2,000 ಗಿಫ್ಟ್ ವೌಚರ್ ಲಾರಿ ಕೊರೋದುಲ್ಲೇರೆ. ಥ್ಯಾಂಕ್ ಯು. ಮಿಸ್ ಪಾಪ್ಯುಲರ್ ಅವಾರ್ಡ್ ಗೋಸ್ ಟು judges. Number 3. Number 3. Miss Popular contestant number 3. Mere potudu. Shravya wins the prize of Miss Popular Miss One 2017. Miss Photogenic. Year photo to bari porruda amona endu bandu upananchina time. Miss Photogenic award goes to number 4. Contestant number 4. Contestant number 4.
ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಸೊ ಫೈನಲ್ ಆದ ನಾವು ಮಾತ್ರ ಕಾತು ಕುಲ್ದೀನಿ ಮಿಸ್ಟರ್ ಬಂಟ್ ಏರು ಮಿಸ್ ಬಂಟ್ ಏರು ಅಂತ ಬಂದ್ಬಿನ ಪ್ರಶ್ನೆಗೆ ಸುರುಕು ಮಿಸ್ಟರ್ ಬಂಟ್ ವಿನ್ನರ್ಸ್ ದಂಚಿ ಪೋಕ ದ ಥರ್ಡ್ ಪ್ರೈಸ್ ಸೆಕೆಂಡ್ ರನ್ನರ್ ಅಪ್ ಗೋಸ್ ಟು ಜಡ್ಜಸ್ ನಂಬರ್ 10 contestant number 10 ರಿತೇಶ್ ಭಂಡಾರಿ ಬೆರೆಗೆ 5,000 ರೂಪಾಯಿದ ಚೆಕ್ ಕೊರೊಂದುಲ್ಲ ಸರ್ಟಿಫಿಕೇಟ್ ಬಾರಿ ಪೊರ್ಲುದ ನೆಂಪುದ ಕಾಣಿಕೆದ ಒಟ್ಟಿಗೂ ಗಿಫ್ಟ್ ವೌಚರ್ಲ ಕೊರೊಂದುಲ್ಲ ಗಿಫ್ಟ್ ವೌಚರ್ ಫಾರ್ ನಿತೇಶ್ ಶೆಟ್ಟಿ. ಕೃತೇಶ್ ಭಂಡಾರಿ ಮೇರೆಗೆ ಸೆಕೆಂಡ್ ರನ್ನರ್ ಅಪ್ ಪ್ರಶಸ್ತಿನ ಕೊರೊಂದುಲ್ಲೇರು ಬಾರಿ ಪೊರ್ಲುದ ಪೇಟದ ತುತ್ತೈತ ಆ ಪೊರ್ಲುದ ಶಾಲ್ ಅದು ಮಾತ್ರ ಟ್ರೋಫಿ ಅಂಡ್ ಆಲ್ಸೋ ದ ಲವ್ಲಿ ಕ್ಯಾಶ್ ಪ್ರೈಸ್ ಆಫ್ ₹5,000. ಕಾಂಗ್ರಾಚುಲೇಷನ್ ಕೃತೇಶ್ ಭಂಡಾರಿ. ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ದಯವಿಟ್ಟು ಮಾತೆಲ್ಲ ಕೈತಾಡಿದೊಟ್ಟಿಗೆ ಮಾನಾತಿಗೆ ಸಲ್ಲಿಕೆ ಮಾಡ್ಕೊಡು. ಥ್ಯಾಂಕ್ ಯು. ನನ್ನ ಫಸ್ಟ್ ರನ್ನರ್ ಅಪ್ ಪಂಡ second prize ಏನೇ ಪೋತುನು ಬಂತೂಕ. The second prize and the winner is first runner up of Mr. Band 2017 Puttur goes to the first runner up goes to number 13 contestant number 13 first runner up number 13 Sharimuchi. Mr. Band first runner up goes to Sharan Shetty. ಅದ್ವಿತೀಯ ಅಶ್ವಿತಿ ಶೆಟ್ಟಿ ಮಾನಾದಿಗಿನ ಸಂದೈತ ಮಲ್ದೊಂದುಲ್ಲೇರು ಬಾರಿ ಪೊರ್ಲುದ 10,000 ರೂಪಾಯಿದ ಕ್ಯಾಶ್ ಪ್ರೈಸ್ ಐತೊಟ್ಟುಗು ಬಾರಿ ಪೊರ್ಲುದ ಫಸ್ಟ್ ರನ್ನರ್ ಅಪ್ ಅನ್ಪಿನಂಚಿನ ಶಾಲ್ ಪೊದೆತದ ಪೇಟದ ಸಿಂಗಾರದ ಒಟ್ಟುಗು ನೆಂಪುದ ಕಾಣಿಕೆ ಅಂಡ್ ಮುಳಿಯಾ ಜ್ಯುವೆಲರ್ಸ್ ಪರವಾದ ನೆಂಪುದ ಕಾಣಿಕೆ. ಕಾಂಗ್ರಾಚುಲೇಷನ್ಸ್. ಓಕೆ ಸೊ ಫೈನಲ್ ಆದ ಮಿಸ್ಟರ್ ಬಂಟ್ ಏರಾತೆರು ಪನ್ಪಿನಜಿನ ಪ್ರಶ್ನೆ ಅಂಡ್ ವಿನ್ನರ್ ಆಫ್ ಮಿಸ್ಟರ್ ಬಂಟ್ ಪುತ್ತೂರು 2017 ಪ್ರಶಸ್ತಿ ಪೋತಿನಂಚಿನ ನಂಬರ್ contestant number 9 Warmba. contestant number 9. Ladies and gentlemen, ಕಾಂಗ್ರಾಚುಲೇಷನ್ಸ್. ಕೌಶಿಕ್ ಸೀತಾರಾಮ್ ಶೆಟ್ಟಿ ಜಪ್ಪಿನ ಮಗರು ಬಂಡ್ ಸಂಘದ ಅಧ್ಯಕ್ಷರು ಸೀತಾರಾಮ್ ಶೆಟ್ಟಿ ನಮಗೆ ಕೌಶಿಕ್ ಶೆಟ್ರ್ ವಿನ್ ಆತರು ಮಿಸ್ಟರ್ ಬಾಂಡ್ 2017 15,000 ರೂಪೀಸ್ ಕ್ಯಾಶ್ ಪ್ರೈಸ್ ಒಟ್ಟಿಗೂ ಶಾಲಿನ ಪೊದೆತದ ಅರೆಗೆ ಆ ಪೇಟದ ಅಲಂಕಾರದ ಒಟ್ಟಿಗೂ ಮಿಸ್ಟರ್ ಬಂಡ್ ಪನ್ಪಿನಚ್ಚಿನ ಬಾರಿ ಮಲ್ಲ ಪ್ರಶಸ್ತಿ. ಕಾಂಗ್ರಾಚುಲೇಷನ್ಸ್. ಓಕೆ ಸಮೂಜು ವಿನ್ನರ್ ನಕಲ್ಲ ಬಾರಿ ಪೊರ್ಲುಡು ನಿಕ್ಲೆದ್ರು ಅಂತಂದರೆ ಫಸ್ಟ್ ಸೆಕೆಂಡ್ ಅಂಡ್ ದ ಥರ್ಡ್ ಪ್ರೈಸ್ ಜೋರಾಯಿನ 30 ಫಾರ್ ದ ಲವ್ಲಿ ವಿನ್ನರ್ಸ್ ಪ್ಲೀಸ್. ಓಕೆ ಸೊ ಮಿಸ್ಟರ್ ಬಂಟ್ ಅಂಡ್ ಮಿಸ್ ಬಂಟ್ ನಂಚು ಬರೋದಿಲ್ಲ ಪುತ್ತೂರ್ದ ಈ ಪೊರ್ರದ ಮಿಸ್ ಬಾಂಡ್ 2017 ಏರೇ ಪೋತುನು ಥರ್ಡ್ ಪ್ರೈಸ್ ಏರೆಗೆ ಸೆಕೆಂಡ್ ಪ್ರೈಸ್ ಏರೆಗೆ ಫಸ್ಟ್ ಪ್ರೈಸ್ ಏರೆಗೆ. ಸೊ ಫಸ್ಟ್ ಆಫ್ ಆಲ್ ಥರ್ಡ್ ಪ್ರೈಸ್ ಏರೆಗೆ Third prize goes to number 7. contestant number 7 wins the third prize of Miss Band. Can we have contestant number 7? Ashika wins the third prize. 5,000 ರೂಪಾಯಿ the cash prize. Beautiful trophy. Mulia Jewelers Nakilna. Voucher and a beautiful crown. Adviti Shetty a crown on paadu pandake nonwa. Adviti and Ashwiti Shetty. ಈ ಪೊರ್ರದ ಕ್ರೌನ್ ಅರೆಗೆ ಪಾಡೋಡು ಸುರುಟು ಬತ್ತದ ಪಜ್ಜೆ ತತ್ತದ ಬೂರುಂಡಲ್ಲ ಥರ್ಡ್ ಪ್ರೈಸ್ ಗೆಂದು ನಾವು ಯಶಸ್ವಿ ಆತೇರು. ಕ್ಯಾನ್ ವಿ ಹ್ಯಾವ್ ಅ ರೌಂಡ್ ಆಫ್ ಅಪ್ಲಾಸ್ ಪ್ಲೀಸ್? ಕಾಂಗ್ರಾಚುಲೇಷನ್ಸ್. ಅಂಡ್ ದ ಸೆಕೆಂಡ್ ಪ್ರೈಸ್ ಮಿಸ್ ಬಾಂಡ್ 2017 ಸೆಕೆಂಡ್ ಪ್ರೈಸ್ ನಂಚಿ ನಮ್ಮ ಪೋಂದುಲ. ಸೆಕೆಂಡ್ ಪ್ರೈಸ್ ಏರೆಗೆ ತಿಕ್ಕಿದ್ರೆ ಅದ್ವಿತಿ ಅಶ್ವಿತಿ ಬೊಕ ಅವಿನಾಶ್ ಶೆಟ್ಟಿ ಅನೌನ್ಸ್ ಮಾಡ್ಕೊಡು. Second prize, first runner up goes to number 2
Contestant number 2 wins the second prize, that is first runner-up. Ashrita Shetty, ladies and gentlemen, second prize of Miss Band 2017 Puttur. Jorana Janatati, 10,000 ರೂಪಾಯಿದ ಕ್ಯಾಶ್ ಪ್ರೈಸ್, ಮೂಲ್ಯ ಜ್ಯುವೆಲರ್ಸ್ ನಗಲ ವೌಚರ್, ಬಾರಿ ಪೊರ್ಲುದ ಶಾಲ್ ಐತ ಒಟ್ಟಿಗೂ ಬ್ಯೂಟಿಫುಲ್ ಕ್ರೌನ್ and a lovely, lovely, lovely title, Miss Band first runner-up. Final announcement ಏರಿಗೆಂದು ಪನ್ನಗ ಮಿಸ್ ಬಂಟ್ ವಿನ್ನರ್ ಏರಾತಿರಂದು ಪಂಡದು ದಯಗೆಂದು ಪನ್ನಗ ಈ ಪುತ್ತೂರ್ದ ಮಿಸ್ ಬಂಟ್ ಮಿಸ್ಟರ್ ಬಂಟ್ ಕಂಟೆಸ್ಟೆಂಟ್ಸ್ ನಗಲ್ ಮಾತೇರ್ಲ ಬೈದರೆ ಓಯ್ and a winner ಏರಂದು ಬಂದು judges ನ ಬೈಡನೆ ಕೇನ್ಗ and the winner Asika Avinash Shetty. Again the guesses please. I'm sorry, I guess you guys are very actor ಅನ್ನು ಗೊತ್ತುಂಟು and ನಾಟಕ ನಮಗೆ ಗೊತ್ತಾಗ್ಬಿಟ್ಟಿಲ್ಲ ಒಂದೇ ಓವರ್ ಕಾನ್ಫಿಡೆಂಟ್ ಆದುಲ್ಲೇರೆ ಸಾರಿ ಇಜಿ ಆಕ್ಟಿಂಗ್ ಮಲ್ತೊಂದು ಇಜೈತೆ ಮುಲ್ಪ ಆಕ್ಟಿಂಗ್ ಮಲ್ತಂಡ ಬಕ್ಕ ಬೇಜಾರಾವು ಎಂಕ್ಲು ಖಾಲಿ ಬ್ಯೂಟಿ ದ ಮಿತ್ತತ್ತೆ ಸೊ it was the overall performance. Miss Band 2017 goes to number 1. Contestant number 1, Niriksha Shetty. Niriksha Shetty, very good. 15,000 ರೂಪಾಯಿದ ಕ್ಯಾಶ್ ಪ್ರೈಸ್ ಒಟ್ಟಿಗೂ ಬಾರಿ ಪೊರ್ಲುದ ಕ್ರೌನ್ ತಿಕ್ಕೊಂದುಂಡು ಮೂಲ್ಯ ಜ್ಯುವೆಲರ್ಸ್ ನಕಿಲ್ಲ ಗಿಫ್ಟ್ ವೌಚರ್ and a beautiful trophy. Give it up for Niriksha Shetty. ನಲಿಕೆದ ನಲ್ಮೆದ ಸಮ್ಮಿಲನ ಬಂಟೆರಿನ ಕುಂಟು ರಂಗಾಡಿದುಳು ನಾಡಿ ಅರ್ತಿಡೆ ಅಲ್ಲಿನ ಬಿರ್ತಿದ ತುಡರಿಡಿ ಅತ್ತಲೆ ರೆಂಗಾದಿ ಸತ್ಯೋಡು ಕೇಳುನ ಜೀಟಿಗೆ ಅಲ್ಲಿಡೆ ಬಂಟೆರೆ ಸಮ್ಮಿಲನ ಯುವ ಪಂಡ ಸಂಭ್ರಮ